जे के लाईक करले लाईक त्यांना का बाईजा का लाईक बाईजी बाईजी लाईक बाईजी जे के लाईक बाईजी ಒಂಜಿ ಒಂಜಿ ಲೈಕ್ ಬೈಜಿ ದಾನಿ ಇತ್ತೆ ಬರ್ತನ್ ಲೈಕ್ ಥ್ಯಾಂಕ್ ಯು ಜೆಕೆ ನೀರು ರಾಧಾ ಪೂಜಾರಿ ಯಾನ್ ಲೈಕ್ ಕೊರಿಯಕ್ಕ ಥ್ಯಾಂಕ್ ಯು ಒಂದು ಪೊಸತ್ ಬತ್ತಿನ ಅಂದ್ ರಾಧಾ ಪೂಜಾರಿ ಅದ ಅಂದ ಪೊಸತ್ ಉಗುರು ತಿನ್ನೇರು ಸುರ್ಮಂತಾರ ಏರ್ ತಿಂದೇರು ಮಾರ ಉಗುರು ಮರ್ಲು ಬರ್ತನ ಉಗುರು ತಿಂತಿಜಿ ಓಲು ಎನ್ನ ಉಗುರು ಈ ತುದ್ದೊಂಡೆ ಇಂಕ ಮುಂದೆ ಈ ತುದ್ದ ಉಗುರು ದೀದಿ ಅಂತ ತಿನ್ಪಿನ ಅಂದ ಹ್ಯಾಪಿ ಲೈವ್ ಬಾರ್ದಿಕ್ಕ ಏರ್ಲ ತೂತು ಜೇರು ಮಾರ್ರೆ ರಾಧಾ ಪೂಜಾರಿ ಲೈಕ್ ಕೊರಿಯಾರ ಹಿಂಗೆ ಕೊಂಜೆ ಲೈಕ್ ಬೈದಿನಿ ಹ್ಯಾಪಿ ಲೈವ್ ಥ್ಯಾಂಕ್ ಯು ಜೆ ಕೆ ಥ್ಯಾಂಕ್ ಯು ರಾಧಾ ಪೂಜಾರಿ ರಾಧಾ ಲೆಪ್ಪೋಡ ರಾಧಾ ಪೂಜಾರಿ ಲೆಪ್ಪೋಡ ಒನಸಾಂಡಿ ಗುಡ್ ಲೈವ್ ಎನ್ನ ಕೈಟು ಉಗುರೇ ಇಜ್ಜಿ ಬರ್ರೆಗ್ ದಾಲ ಟಿಪ್ಸ್ ಉಂಡಿ ಉಗುರು ಬರ್ರೆಗ ಉಗುರು ಬರ್ರೆ ಟಿಪ್ಸ್ ಅದೇ ಗೊತ್ತುಂಡ ಆ ಸೈಡ್ ಉಂಡತೆ ಈ ಸೈಡ್ ರೆಡ್ ಸೈಡ್ ನಮ್ಮ ಈ ಜಾಯಿಂಟ್ ಅಲ್ಪ ಸೈಡ್ ಇಡೇಟ್ ಅಲ್ಪ ಸೈಡ್ ಇಂಚ ದೆಪ್ಪೊಡು ರೆಡ್ ಸೈಡ್ಲ ದೆತ್ತದು ಅವೇ ಲೆವೆಲ್ಗೆ ನಮ್ಮ ನುಂಡತ ಇಂಚಿನ ಪನ್ಪೆರೆಗೆ ಉಗುರು ದೆಪ್ಪುನ ಐಟ್ ಇಂಚ ಉಲಾಯ್ ಫುಲ್ಲು ಉಲಾಯ್ಕೊನ್ನೋದು ಪೆರೆಸಲೇವೆ ಪೆರೆಸದ ಇಂಚಲ ರೌಂಡ್ ಶೇಪ್ ಮನ್ಪರೆ ಅವು ಬೊಕ ಬರ್ಪುಂಡು ಐಟ್ ಬರ್ಪು ಸೂಪರ್ ಜೆ ಕೆ ಥ್ಯಾಂಕ್ ಯು ರೆಡ್ ಲೈಕ್ ಉಂಡು ರೆಡ್ಡೇ ಜನ ಶೋಭ ಬತ್ತಲು ಅಂಚ ಇಂಚ ಪೆರೆಸದು ಸೈಡ್ದ ದೆಪ್ಪಲೆ ತೋಚ್ಪವೆ ಈ ಉಗುರ್ದು ಸೈಡ್ ಉಂಡದ ಉಗುರ್ದು ಈ ಸೈಡ್ಲ ಬರೀಟ್ ಅವೇನು ತಿರ್ತು ಮುಟ್ಟ ದೆಪ್ಪಲೆ ಗ್ಯಾಪು ಬುಡೋಡು ಆಯ್ತಾ ದಯ ಬಂಡ ಅವು ಬರ್ರೆ ಬಿಡ್ಪುಜಿ ಉಗುರುನು ಮಿತ್ತು ಗೈಕ್ ಅವೇನು ಇಂಚೆ ಆ ಸೈಡ್ ಈ ಸೈಡ್ ತೆತ್ತದು ಉಗುರು ಪೆರೆಸಿ ಉಲಾಯ್ಡು ಫುಲ್ ದೆಪ್ಪಲೆ ಮುಜಿ ಲೈಕ್ ಉಂಡು ಮಾರ್ಯಾರೆ ಬಿಯಾಜಿ ಐ ಈ ರೆಡ್ ನೆಲ್ಸ್ ಮೇಂಟೆನ್ಸ್ ಮಲ್ದರು ಈರಿಗೆ ನೆಲ್ಸ್ ಲಾಂಗ್ ದೀಪಿನ ಇಷ್ಟನಾ ಇಂಕ ಮಸ್ತ್ ಇಷ್ಟ ಅಂದೆ ಬೊಕೊಂಜಿ ಇಷ್ಟ ಆಡದಾದ ಗೊತ್ತದ ಯಾನ್ ಇಂಚೆ ನಿಕುಲು ಒಂದು ಪುನಗ ಮೇರ್ ಜೇಕೆ ಬಲ್ನಾಕನೆ ಅವು ಚೂಚೂರೆ ತಿಂದಿದ್ದು ಒಂಜ ತಪೋಂಡು ನಾನು ಬರ್ಪವೆ ನೀವು ಗುರ್ತಿಲ್ಲ ಅಂದ ಬರ್ಪುಂಡು ನಾನು ಬರ್ಪುಂಡು ಅಂಚನೆ ಮನ್ಪುಲೆ ಶೋಕ್ ಬರ್ಪು ವನಿತಾ ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಬರ್ಪೆ ಬಟ್ಟಲ್ ದೆಕ್ಕದು ಮೋಲಿ ಆನಿ ಏಪಲ ಲೈವ್ ಅನ್ನ ಗುನ್ಪುಲ್ಲ ಬಟ್ಟಲ್ ದೆಕ್ಕುಲ್ಲ ಈನಿ ಸ್ವಲ್ಪ ತೇನ್ ಲೈಕ್ ಟಾಗ್ಯ ಬೈ ಜಿಗೆ ಪೊಕ್ಕಡೆ ಬಿಯರ್ ಜಿಗೋಟೆ ಆಯ್ ಸಾಂಡೆ ಎನ್ನ ವನಸಾಂಡ್ ದಾದ ಮಂತೆ ಗೊತ್ತನ ಅಮ್ಮಗ್ ಮುದ್ದೆ ಮನ್ ಬರೀತಿನ ಅಂಚ 2 ಮಂತೆ ಮುದ್ದೆ ಐಟು ಒಂಜಿ ಮುದ್ದೆ ಯಾನ್ ತಿಂಡೆ ರಾಗಿ ಮುದ್ದೆ ಅಮ್ಮಗ್ ದಿಯೆ ಅಂಚ ನಾನು ಬೇಗ ತಿಂದೆ ಒಂಚೂರು ಯಾವ ಶೋಕಾಪ್ ಕಜಿಪು ಎಂಕ್ ದಾಲ್ ಬೊಕ ಸೋಯಾಬೀನ್ ಉಂಡತ ಗಸಿ ಮಂತೆ ಅಡೆಗೆ ಶೋಕಾಪ್ ಚಿಕನ್ ಮಸಾಲ ಪಾರ್ದು ಗುಡ್ ಲೈವ್ ಥ್ಯಾಂಕ್ ಯು ಹ್ಯಾಪಿ ಲೈವ್ ಥ್ಯಾಂಕ್ ಯು
ಅಂಡ ಉಗುರು ಕಿನ್ನಿ ಕಿನ್ನೆಯೇ ಎಂಚ ಬೇಗ ಬರ್ಪಿನಿ ಅಜ್ಜಿ ಉಗುರು ಹಾಕಿದ್ರೆ ತಿನ್ಪರ ಅಂದು ದಿನೋಲ ಅವೇ ಬರ್ಪುಜಿ ರೂಪಾ ಪೂಜಾರಿ ರೂಪಾ ಪೂಜಾರಿ ಹಾಯ್ ಕುಡ್ಲಾ ಹಾಯ್ ರೂಪಾ ಕುಡ್ಲಾ ಕುಡ್ಲಾ ದಾನೆ ಮಾರ ಜನ ಕಮ್ಮಿ ಉಂಡು ಹೆಂಗೆ ಸೆಕೆ ಪುಂದಿಲ್ಲಗೆ ಮಾರ್ಲೆ ಇರ್ಲಕ್ಕ ಸಿ ದಾನ ಇಜ್ಜ ಒಂಚೂರು ಗಾಳಿ ಪಾಟ್ರಿಗೆ ಬರ್ಪಾರ ಏರಂಡಲ್ಲ ಗಾಳಿ ಪಾಟ್ರಿ ದಾಲೆಜ್ ಬೇಗ ಬರ್ಪುಣ ಅಂಚೆನೆ ಮನ್ಪ್ಲೆ ಉಗುರು ಸೈಡ್ ಸೈಡ್ ದೇತದು ಇಂಚ ಮನ್ಪ್ಲೆ ಬೋಡ್ತನ ಒಂಜಿ ವಾರದ ನೆಟ್ ತುಲೆ ಗ್ಯಾಪು ಫುಲ್ ಬರ್ಪುಂಡು ಬಲ್ತ ಕೈಟ್ ಬಾದ ದೀಪು ಜಿಗುರು ಕೈ ಎನ್ನ ದೆತ್ತ ಕೈ ಮಾತ್ರ ಎನ್ನ ಉಗುರ್ಲ ದಪ್ಪ ಉಂಡು ಇಜ್ಜಿ ಅವು ಅಭ್ಯಾಸ ಇಜ್ಜಿ ಅಂದ ಕೆಲವರಿಗೆ ಅವು ಅಭ್ಯಾಸ ಎತ್ತಿನ ತಿನ್ಪೇರು ಗೊತ್ತ ನಾವು ಅವೇನು ತಿನ್ಪೇರು ಯಾನ್ದ ಅದು ಮನ್ಪುಂಡು ಈ ಆಂಕೋರ ಮಂಡೆ ವೆಚ್ಚ ಹಾಪುಂಡು ಎಲ್ಲ ಗಮ್ಮತ್ತುಂಡ ಭಯಂಕರ ಗಮ್ಮತ್ತು ಅದ ಅಕೌಂಟ್ ಆನ್ ಮನ್ಪೊಡಿಗೆ ಹೋಯ್ತಾ ಎ ಸಿ ಆನ್ ಮನ್ಪೊಡಾ ಇದು ಎ ಸಿಲ ಒಂಜಿ ನಮಕ್ ಅಕೌಂಟ್ ಆನ್ ಮನ್ಪುಲ್ಲ ಒಂಜಿ ಎ ಸಿ ಇಜ್ಜಿ ನೇಟೆ ಪಾಕಿಲ್ದೇ ಇದೆ ಮಾರ ರೇಟೆ ಏನು ಗಾಳಿ ಬರ್ಪು ಜಿಂಕ್ ಯಾನು ಹೊರ ನೈಲು ಎಕ್ಸ್ಟೆನ್ಷನ್ ಮಲ್ಪೆರೆ ಪೋದು ಇತ್ತೆ ಅಲ್ಪ ರೇಟ್ ಜಾಸ್ತಿ ಆಂಡಿ ಪೊಕ್ಕಡೆ ಅಡೆ ಮಾತ ಪೋಪುನಿ ದಾಯಿಗೆ ಅಡೆ ಪೋಪಿನಿ ದಾಲ ಬುರ್ಚಿ ನಮ್ಮ ಕ್ಲೀನ್ ಮಂತದು ಅವೇ ಯಾನ್ ಪಂಡಿಲ ಕಂಚಿ ಇಂಚಿದು ನಮ್ಮ ಈ ಬಿರೇಲು ಉಗುರುಗ್ಲ ಬಿರೇಲ್ಗ ಟಚ್ ಆದುಪ್ಪುಂಡ ನೆಡೆ ಟಚ್ ಆದುಪ್ಪುಂಡು ರೆಡ್ ಸೈಡ್ ಅವೇನು ಗ್ಯಾಪ್ ಬುಡ್ಪ ಅವಡು ಆ ಸೈಡ್ ಈ ಸೈಡ್ ಬುಡ್ಪದು ಅವೇನು ಚೂರು ನೈಲ್ ಕಾಟಾಡು ಒಂಚೂರು ಇಂಚ ಆಮಿಟಿ ಮೇಲೆ ಎತ್ತದು ಉಗುರ್ದು ಡೇರ್ದು ನಮ್ಮ ನೈಲದು ಮನ್ಪೊಡು ಪಾಲಿಶ್ದಾಗ ಅವು ಬುಡ್ಪುಡು ಬರ್ಪುಂಡು ತಿನ್ಪಿನೇ ಉಪ್ಪಿನ ಮಾರ್ಯಾರೆ ಎಂಚಿನ ತಿನ್ಪಿನಿ ನಾನು ಹ್ಯಾಪಿ ಲೈಫ್ ಥ್ಯಾಂಕ್ ಯು ಜೆ ಕೆ ಇದು ಗೊತ್ತುಂಡೆ ನೈಲು ಎಕ್ಸ್ಟೆನ್ಷನ್ದ ಬಗ್ಗೆ ಇಂಕ್ ದಾಲ ಗೊತ್ತಿಚ್ಚಿ ಐತ ಬಗ್ಗೆ ದಾಲ ಗೊತ್ತಿಜ್ಜಿ ಇಂಕ್ ಹ್ಯಾಪಿ ಲೈಫ್ ಥ್ಯಾಂಕ್ ಯು ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಎನ್ನ ಉಗುರ್ದ ಮಾತ್ರ ಎನ್ನ ಊರು ಅಂಚೆನೆ ಬರ್ತೀನಿ ಮಾತ್ರ ಆಯ್ತಾ ಗೊತ್ತಿಜ್ಜಿ ಉಗುರವೇತ ಆಯ್ತಾ ನೆಕ್కపోదు ಅವೇನು ಪೂರ ದೆಪ್ಪೇರಕುಲು ಒಂಜಿ ನೀರಿಡು ಮಾತ ಪಾರ್ದು ಭಯಂಕರ ರೇಟಿಗೆ ಒಂಜಿ ಕೈತ ನೈಲ್ ಎಕ್ಸ್ಟೆನ್ಷನ್ ತಂಡ 5 ಫಿಂಗರ್ಸ್ ತೆಕ್ 1,000 ಒಬ್ಬ ದೇವರ 700 ರೂಪಾಯಿಸಿಗೆ ಮರಲ ನಮ್ಮ ಅವೇನು ಮಾತ ಮನ್ಪರ ಪೋದು ಪೊಕ್ಕಡೆ ನಮ್ಮ ದಾಯಿಗೆ ಬೋಡದು ಪೊಕ್ಕಡೆ ತಾವು ಎಲ್ಲ ಯಾನು ಬರ್ಪೆ ಗಮ್ಮತ್ತುಂಡಚ್ಚ ಆತ ಬಲ್ಲ ಬಲ ವನಿತ ಗಮ್ಮತ್ತುಂಡ ಬಲ ಹಾಂ ಎಗ್ಡೇರು ಒಳ್ಳೆರಕ್ಕ ಎಗ್ಡೇರಾ ಇದು ಎಗ್ಡೇರ ಉಳುಪು ಧರ್ಮಸ್ಥಳಟ್ ಮೂರು ಬರ್ಪೇರು ವನಿತ ಬಲ ಸೀದಾ ಬತ್ತು ನಾನು ಇಲ್ಲ ವೈಟ್ ಬರ್ತೀನಿ ಪ್ಲೇಟ್ದಾ ರಾಮಕೃಷ್ಣ ಐಕೆ ಯಾನ್ ಪಿರ ಬರ್ತೀನಿ ಇಂಕ ಲಾಂಗ್ ನೈಲ್ಸ್ ಇಷ್ಟ ಐಕ್ ಪೋಯಿನಿ ಅವು ರೇಟ್ ಜಾಸ್ತಿ ಆಂಡು ಐಕ್ ಪಿರ ಯಾನ್ ಪಂಡಿಲ್ಲ ಕನೆ ಮನ್ಪ್ಲೆ ಬುಕ್ಕ ಪಲ್ನೀರು ಬರ್ತದೆ ಇಂಕ ಗ್ಯಾರಂಟಿ ಬರ್ಪುಂಡು ಅವು ನಿಜವಾದ್ಲ ಬರ್ಪುಂಡು ಅವು ಯಾನ್ ಎನ್ನಲ ಅಂಚೆ ನಿತ್ತನು ಎಂಕಲ ಮತ್ತೆ ತಿಂದಿಲ್ಲ ಕನೆ ಬರ್ಪುಂಡು ಒಬ್ರು ಜೇಕೆ ಪಂಡಿಲ್ಲ ಕನೆ ಆಮೆತ ಈ ಮೇತ ಗೊತ್ತಾಪುಂಡತ ಯಾನ್ ಪಂಡಿನ ಇಂಚಿರಂತೆ ಗೆತ್ತದು ನೆಟ್ಟೆ ಗ್ಯಾಪ್ ಉಪ್ಪುಂಡ ಸರಿ ತೂಲೆ ನಗುರು ಅಂದೆ ಈ ಸೈಡ್ದ ಒಂತೆ ಒಂದು ಇಂಚದ ಬಕ್ಕ ಈ ಸೈಡ್ದ ಒಂತೆ ದೆತ್ತದು ಉಗೋದಿ ಡೇರ್ದು ನಮ್ಮ ನೈಲ್ ಕಟ್ಟಡ ಒಂಜಿ ಇಂದು ಬರ್ಪುಂಡು ಗೊತ್ತುನ ಕರ ಮನ್ಪುನ 5 ಇಂಚ್ ಬ್ಲಾಯ್ ಮುಟ್ಟ ಪಾರ್ದು ಫುಲ್ ರೆಡ್ ಸೈಡ್ ಮನ್ಪುಲೆ ಬಕ್ಕ ಒಂದು ಇಂಚ ಶೇಪ್ ಮಂತ್ ಬಿಡ್ಲೆ ಅಂಚನೆ ಪಡ ಒಂದು ಸಮಯ ಅಜ್ಜಿ ಬೋಂಡು ಅಜ್ಜಿ ಬೊಲ್ಲಾಡು పోతుంది మార అజ్జి సుద్ది అజ్జి గర్మ అజ్జి ఆపడు జోర ಬರ್ಪುಜಿ ಓಡಿಪೋತನ ಹತ್ತು ಐಡಿ ಚೇಂಜ್ ರಿಯಲ್ ಐಡಿ ಬರೋದುಂಡ ವಿನಿ ಆತ ಶೋಭಾ ಬರ್ಪುನಿ ಅಜ್ಜಿತ್ತೆ ಅಜ್ಜಿಗೆ ಬೈ
ರಡ್ಡ್ ಖಂಡಿತ ಎತ್ತಿ ಬಕ್ಕ ಶೋಕಾಯ್ ದಾದಕಜ್ಜಿ ಪೋನಿತ ಶೋಭಾಗ್ ಬರ್ತಾ ಶೋಭನವನ್ನ ಸಾದೆ ಬರ್ತೀನಿಯಾ king of music do you listen to while working? ಟಿವಿದು ಸೌಂಡ್ ಕೇಳ ಇಂಜತ add a question and answer stickers a song that always calms you down బొక ఉన్నసండా బొల్లడు పోండు శోಭ ಅಂದಿ ರಡ್ಡು ದಿನ ಅಂಡ ಅಜ್ಜಿನ ಯಾನ್ ಮುದ್ದಿನ ಬೈಜಾತ ಬೆಚ್ಚಡು ಮಿನಿ ಉಂಡ ಮಾರ್ರೆ ಎಂಗೆ ನಂಬೆರ್ಲ ಅಪ್ಪಜಿ ಅಜ್ಜಿನಿ ಇಪ್ಪು ಅಂಚ ಬೊಲ್ಲಡು ವಿನಿ ಪೋತುನ ಲೆಪ್ಪೊರ್ಚಿ ಅಜ್ಜಿ ಎಗ್ ಒಂತೆ ಮಲ್ಲ ಸಿಕ್ಕೊಂಡು ತೂಕ ಬರ್ಪೇರಾ ಪಂಡದು ಬತ್ತೆರಡ ಬರ್ಪೇರ್ ಇಜ್ಜಿನ ಪೋಪೇರಾತೆ ಲೆಪ್ಪುನು ಎಂಚ ಲೆಪ್ಪುನು ಎನ್ನ ಲೈವ್ ತುದು ಬರೋಡ ರಾತೆ ಇಂಕ್ ದಾಳು ಬಂಗುಡೆ ಫ್ರೈ ಅಬ್ಬಾ ಅವೇ ಬೇಗ ಒನ್ನಸ ಬಂತದ ಶೋಭ ಬಟ್ಟಲ್ ದೆಕ್ಕೆರೆ ಪೋಯಿನಿ ವನಿತಾಗ ದಾದ ವನಿತೆಗೆ ಕಜಿಪುದದ ಎಂಕ್ ಮೀನ್ ಅಲೆ ಮೀನಿಗೆ ಅಕ್ಕ ಎನ್ನ ಮಗನ ಒಂಜಿ ಆಯಿಲ್ ಬಾಟಲ್ ಹತ್ತುಗೆ ಹಾಂ ಐಟು ಒಂಜಿ ಐಕ್ ವಾಟರ್ ಬಾಟಲ್ ಸ್ಕೂಲ್ ಕೊರಕಿಂದು ಜೋಕುಲತ ಪಾಪ ಹರೀಶ್ ಮೇಡಮ್ ಇರಿಗು ಕಮೆಂಟ್ ಮಲ್ತು ಸಾಕಾಂಡು ಏಪ ಮಲ್ತೀನಿ ಸಾಕಾಂಡ್ಯಾರೆ ಬತ್ತೀನಿ ಇತ್ತೆ ಆನಂದ ಅಜ್ಜಿರ ದಾನೆ ಆತ ಕೋಪ ಇರೇಗು ಅಜ್ಜಿ ಬರ್ಪುಜಿ ಲೈವ್ಗು ಐಕೆ ಲೆಪ್ಪುಜ ಇಂಗುಲ್ ಕೋಪ ಪಾಡ್ತೀನಿ ಆನ ಅಜ್ಜಿರ ಆರು ಬರ್ಪುಜೇರು ಹರೀಶ್ ಏಪ ಮೆಸೇಜ್ ಪಾಡ್ದು ಸಾಕಾಂಡು ಬಂಡಾರು ಏಪ ಮೆಸೇಜ್ ಮಂದಾರು ಒಯ್ಟು ಮಂದಾರು ಎಂಕ್ ನೆಟ್ ಮೆಸೇಜ್ ಬರ್ಪುಂಡು ಏನಲ್ಲ ಆಕಲ ಮಾತ ಬರ್ಪುಂಡು ಈ ರಜ್ಜಿಯ ದಾನೆ ಅಜ್ಜಿರ ಕೋಪ ಆನಂದ ಪಂಜವೀರ್ಯ ಆನಂದ ಅಲ್ಲಿ ಅವು ಐಡಿ ಚೇಂಜ್ ಮಾಡ್ತೀನಿ ಹೆಂಗ್ ಗೊತ್ತಾಡವ ಅಜ್ಜಿ ಇಜ್ಜಿ ಹಿಂಗೆ ಬೇಗ ನೋಡು ಅಂದಂದು ಯಾ ಬೇಗ ಉಂಡೈಕೆ ಅವ ಅಜ್ಜಿಯ ಅದು ಪೆರ್ಲೆ ಯಾವ ఇంక ముద్దలు డాగ్ ఉండు ఎక్ వనస్ పాడు ఈ వచ్చి మొదలు డాగ్ ఏ ర్యాన్ల కిన్నిగానే పేరు మొదలు మొలిగితు మళ్ళీ ఆంజవాయ పక్క కంత తీతిని అంటే నాయకందిని వచ్చి గుడ్ నైట్ అలా ఈ జన ಬರ್ಪಿನಿ చెప్పునే వానమునద నన్ను పుజారి ಮೇಡಮ್ ಎಂಕ್ ಮದುವೆ ಆಯೋಡು ಯಾನ್ ಫಸ್ಟೇ ಬಂತೆ ಈ ಲೈವ್ ಬತ್ತಿನಕುಲು ಮದುವೆ ಆ ಬಂದಿನಕುಲು ಬರೋ ಚೇವೆ ನನ್ನ ಮದುವೆ ಆತಿನಕುಲು ಬರೀ ಪೊಕ್ಕಡೆ ಬರ್ಪಿನಿ ಇಂಕ ಮದುವೆ ಆಡು ಬನ್ಪುಂಡು ಪೊದು ಬಾತಿರತ್ತು ಲೈಕ್ ಕೇಳಲೆ ಮಾರಾಯರೆ ಲೈಕ್ ಕೊರ್ಲೆ ಮಾರಾಯರೆ ಐಪಿ ಲೈವ್ ತೂಲೆಗೆ ಯಾರು ಸೀರಿಂಚ ಬಂಡ್ರೆ ಬಲ್ಲಿ ಬರ್ಪಿನಿ ಮುಲ್ಪೊನ್ನು ಕೇರ್ನದ ಅದೇ ಒಂಜಿ ಯಾನ್ ಹೊರ್ತೇನ ಲೈವ್ ಮನ್ಪುನ್ನೆಟ್ಟು ದೇ ಸುಮಾರು ಲೈವ್ ಡುಲ್ಲೇರು ಪೊಲೆ ಅಲ್ಪ ಪೊನ್ನು ಕೊರ್ವೇರಿ ಈ ಜನ ಒಂಜಿ ವಾನಮನದ ಪೊನ್ನುಗೆನ್ನ ಆಲೆ ಒಂಜಿ ಬೇಗ ಮದಿಮೆ ಗುಣಕರ್ ಕರ್ಕಳ ಆಯಕ್ಕ ಆಂಡಿ ವನಸ್ಸು ಬಾರಿ ಅಪೂರ್ಪ ಮಾರ ಇರು ತೋರನ್ನಿಜ್ಜರು ಅಂತ ಸಮರ್ದಿಂಚಿ ಓಡಿపోతారు ಇರು ಇನ್ನೊಂಜಿ ಲೈಕ್ ಇಜ್ಜಂದ ಯಾನು ಡೌನ್ ಆಯ್ನಿ ಲೈಕ್ ಕೊರ್ಲೆ ಏತೆ ಏತು ಒಂಜಿ ತಿಂಗಳದ ಪೂರ ಕೊರ್ದು ಬಿಡ್ಲಿ ನಮಸ್ತೆ
ನ್ಯೂ ಫ್ರೀ ಫೈರಾ ಮಿಲಿಟ್ರಿ ಡಾಗ್ ಅರೆ ಕೊರು ಅನ್ನ ಪೂಜಾರಿ ಕೊರು ಅರೆ ಮಿಲಿಟ್ರಿ ದಾರ ತಾರು ಆರು ಪತ್ತೊಂಬೇರು ಕೊರಿಯಾ ಕೊರಿಯಾರೇ ಓಕೆ ಥ್ಯಾಂಕ್ ಯು ಶೋಭನಾ ವನಿತಾ ಜೇಕೆ ದಾದೆ ಗೊತ್ತುಂಡೆ ಶೋಭನಾ ಆಯ್ ಬೈದೀನಿ ಅವು ಕಿನ್ನಿ ನಾಯಿ ಕನ್ನಡ ಬರ್ಚ ಮೋಲ್ ಮಲ್ಲ ಆಂಜವ ಆಯ್ಬೇಕ ಪತ್ತ ಇದ್ದೀನಿ ನಾಯಿ ಇದ್ರೆ ಕುಟುಂಬ ಮೊದಲ ಕುಟುಂಬ ಪಾಡು ಬಂತು ನಾನು ನಿದ್ರೆಡು ಬರ್ತೀನ ಅನ್ನ ಅಂದೆ ಐಕ್ಯ ಜತ್ತು ಲಕ್ಕದ ಬತ್ತಿನತ ಐಕ್ಯ ಬಣ್ಣಾಡು ಗುಡ್ ನೈಟ್ ಒಂದು ಅಜ್ಜರ ಮಂಡೆ ಇತ್ತೇಜ್ಜಿರ್ತಲ್ಲ ಬರ್ಪಿನ ಪೋಪಿನಿ ಕೆಲಸಕ್ಕ ಅಂಚ ಬ್ಯುಸಿ ಓ ಅಂಚನೆ ಓಕೆ ಓಕೆ ಪ್ರಾಬ್ಲಮ್ ಇಜ್ಜಾವೆ ಆಂಡಲ ಬತ್ತಾರತ್ತೆ ನೆನೆಬುದಿದ್ದು ಥ್ಯಾಂಕ್ ಯು ರಾಧಾ ಪೋಯ್ನಾ ರಾಧೇ ಓ ರಾಧೇ ನಿನಗಾಗಿ ಕಾದೆ ಹ್ಯಾಪಿ ಲೈವು ಪೊನ್ನುಲಿಜ್ಜ ಮುಲ್ಪ ಪೂರ ಮದುವೆ ಆತಿನಕಲು ಇಪ್ಪುನಿ ಹರೀಶ್ ಪೂರ ಮದುವೆ ಆತಿನಕಲು ಇಪ್ಪುನು ದಾಲ ಮನ್ಪರ ಅಪ್ಪುಜಿ ಹ್ಯಾಪಿ ಲೈವ್ ಭಾರತಿ ಅಕ್ಕ ಥ್ಯಾಂಕ್ ಯು ಜೇಕೆ ಎಂಚಿನ ಮನ್ಪುನ ಈ ಅವಸ್ಥೆ ಡಾಯ್ಜಿ ಮಾರೆ ಪೊನ್ನು ಬೋಡಿಗೆ ದೇವರೇ ನಮಸ್ತೆ ನಮಸ್ತೆ ರೋಸು ಗುಲಾಬಿ ಲೈಕ್ ಡನ್ನ ಲೈಕ್ ಕೊಟ್ಟ ಯಾವ ಭಾಷೆ ಮಾತಾಡೋದಿಲ್ವಾ ಹಿಂದಿ ಬರ್ತದ ಮಾತಾಡಿ ಕನ್ನಡ ಬರ್ತದ ಮಾತಾಡಿ ತುಳು ಭಾಷೆ ಮಾತಾಡಿ ಓಕೆನಾ ನಾನು ಎಲ್ಲ ಭಾಷೆ ಮಾತಾಡ್ತೇನೆ ಇಂಗ್ಲೀಷ್ ಬಿಟ್ಟು ಇಂಗ್ಲೀಷ್ ಮಾತಾಡಲಿಕ್ಕೆ ಒಂದು ಜನ ಉಂಟಲ್ಲಿ ಮೇಡಮ್ ಈರೇ ಲೈಕ್ ಹಾಂ ಈರೇ ಲೈಕ್ ಪದ್ಯ ಪಂಪೇರ್ ಬೊಕ ಏನು ಸಿಂಗರ್ ಮಾರ್ರೆ ಗೊತ್ತಿಜ್ಜ ಪದ್ಯಕ್ಕೆ ಏನು ಜರ ಕೇಂದು ಪೊಡೀರ್ ನ್ಯೂಸ್ ಮಾತ ಯಾನೆ ಬರ್ತದೆ ಕುಸಲ ಇವು ಕುಸಲದಲ್ಲ ಇವು ಭಾರತಿ ಅಕ್ಕನ ಎಜ್ಜಿ ಕುಸಲಿಯೇ ನೂರು ಕುಸಲ ಪದ್ಯ ಆ ರಾಜನಕ್ಕೆ ಒಂಜಿ ಇಂಗ್ಲೀಷ್ಲ ಬರ್ಪಿಜಿ ಕನ್ನಡ ಬರ್ಪಿಜಿ ಮಾರೆ ನ್ಯೂ ಫ್ರೆಂಡ್ ದಾದಿ ಹ್ಯಾಪಿ ಲೈವ್ ಬ್ಯಾತಿಕ ಥ್ಯಾಂಕ್ ಯು ಪದ್ಯ ಪನ್ಪೆ ತೀರಾತು ಪನ್ಪೆ ಕೇಂದ್ರ ಜನ ಇಜ್ಜೇರಿ ಅಲ್ಲ ಪದ್ಯ ದಾದ ಮನ್ಕೊಂಡು ಕ್ಲಾಸ್ ಪೋ ದಾದ ಪ್ರಯೋಜನ ಉಂಟು ಅದೇ ಜೇಗೆ ಕ್ಲಾಸ್ ಪೋ ದಾದ ಪ್ರಯೋಜನ ಉಂಟು ಯಾನು ಹೋದೇವರೇ ಎಲ್ಲ ಬರ್ತ್ಡೇಗೆ ಅನ್ನ ವಿಶ್ ಮಂಪ್ಲೇವೆ ಜೇಕೆ ಎಲ್ಲ ಲೈವ್ ಬೋರ್ಡ ಇಂಕ್ ಬುರ್ಚ ಅಂದತ ಬರ್ತ್ಡೇಗೆ ಲೈವ್ ಮನ್ಪರ ಬಲ್ಲಿ ಬರ್ತ್ಡೇಗೆ ಲೈವ್ ಮನ್ಪರ ಬಲ್ಲಿ ಹಿರಿಯರು ಬರ್ಪಿರ್ಬೇಕು ಮಲ್ಗಟ್ಟೊಂದು ಅಂಚಿನಗಳು ಬರ್ಚಿ ಅದೇ ಕಾ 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 ಮೇಡಮ್ ಇದನ್ನ ಮೋನೆ ದಾದ ಮನ್ಪುನು ಮಾರ್ರೆ ಎರಡ ಪನ್ಪಿನಿಯಾನ್ ಜೇಕೆ ದಾದಿ ಕಾಕ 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 ಹಿಡಿತಂದಿಲ್ಲಾರ ಕೆಲವು ಮೆಸೇಜ್ ಎಂಕ್ ರಾಂಗ್ ಮೆಸೇಜ್ ಪಾಂಡ ಎಂಕ್ ಬರ್ಪುಜವೆ ಹೈಡ್ ಬರ್ಪುಂಡು ಜನಕ್ಲೆ ತೋಜ್ ಯಾನು ಹೈಡ್ ಆನ್ ಮಂತನ ಮಾತ್ರ ಎಂಕ್ ತೋಜುನು ಐಕ್ ಆಯ್ನ ಎಡ್ಡೆ ಮೆಸೇಜ್ ಪಾಡತುಲೆ ಬ್ಯಾಡ್ ಮೆಸೇಜ್ ಬುಡ್ಚಿ ಓಕೆ ಪ್ಲೀಸ್ ನಿಕಲ್ಲ ಒಂಜಿ ರಿಕ್ವೆಸ್ಟ್ ಎನ್ನ ತುಳುನಾಡ್ದ ಕುಲು ಇತ್ತುನುಂಡತೆ ನಮ್ಮ ಆಕುಲು ನಮ್ಮ ಕಂಚ ಮನ್ಪುಜೇರು ದಾಲ ಪಾಡು ಜೇರು ಟ್ರ್ಯಾಕ್ಡ್ ಕುಲ್ಲರುಂಡ ಟ್ರಕ್ಡ್ ಕುಲ್ಲರುಂಡ ಟ್ರಕ್ ಇಜ್ಜಿ ಇಜ್ಜಿನ ಕುಲ್ದೊಲಿ ಮಾರ್ರೆ ಏರ್ನು ಟ್ರಕ್ ಪನ್ಪಾರ ಯಾನ್ ರೆಡಿ ಆದ ಬಂತು ಕುಲ್ಲು ವೈಟ್ ಟ್ರಕ್ ಪನ್ಪಾರ ಯಾನ್ ಕುಲ್ಲರ ಎಲ್ಲ ಟ್ರಕ್ ಆಯ್ತ ಮಲ್ಲ ಟ್ರಕ್ ಬೋಡು ಇಂಕ್ ದಾಯ ಬಂಡ ಯಾನ್ ಕುಲ್ಲೊಡ್ಚು ಆಯ್ತು ದಾದ ಮೆರವಣಿಗೆ ಟ್ಯಾಬ್ಲೆಟ್ ತೋಪನೆ ನಾನು ಅಂದಾಜಕ್ಕೆ ಶೋಭಾ ಪೋಯ್ನಾ ಅಂಡ್ ಬರ್ಪಿನಿ ಪೋಪಿನಿ ಶೋಭಾ ಓಕೆ ಗುಡ್ ನೈಟ್ ಶೋಭಾ ಜೆಪ್ಪು ఒక యాళ్ళ పో చెప్పే బర్త్డేగా ಟ್ರಾವ್ಲನಾ ಏಕ್ಷಿತ್ತಿಲ ಇಜ್ಜಿ ಅಜ್ಜಿಲ ಇಜ್ಜಿ ಬತ್ತಿಂಡ 2 ಜನ ಬರ್ಪೇರು ಕರೆಕ್ಟ್ ಶೋಭಾ ಯಾನು ಕೊಪ್ಪುಜಿ ಏರಿಗ್ಲ ಮೊದಲು ಡಾಗ್ ಎಗ್ ಬೊಡ್ಚಿ ನಿನ್ನ ಮೊದಲು ಡಾಗ್ ಆತನೆಲ್ಲ ಡಾಗ್ ಉಂದಾಯ ಕಾಪು ಟಾಂಕುನಿ ಅಂತ ಎಂಕ್ಲೆ ಮೊದಲು ಡಾಗ್ ಇಲ್ಲ ಉಂಡತ ಒಂಜಿ
ಗವ್ವೆ ಒಂಜಿ ಅವು ಯಾವ ಯಾವ್ದು ಕೊರೆ ತಂದೆ ಈಗೆಲ್ಲ ಮುದಲತ್ತವು ಅವು ಡಾಬರ್ ಮ್ಯಾನ್ ಕಿನ್ನಿನ ನಾಯಿಕನತದ ಅವು ಬದುಕುಜಿ ಮುಲ್ಪ ಐಕ್ ಮಲ್ಲ ಬದರ್ಪನೆಯ ನಿನ್ನ ಗುರ್ತೊಂಡ ಐಕ್ ನಾಯಿಗ್ ಆ ನಿನ್ನ ಗುರ್ತೊಂಡ ಒಂದೇಕ್ ಆಜಿ ಮಂತಾಯಿನಿ ಮಾರ್ರೆ ಅವು ಮುದಲ್ ಡಾಗ್ ಏತ್ ಉದ್ದ ಮಾರ್ರೆ ಅವು ನಾಯಿ ಬೋಕದಾನೆ ಲೈವ್ ಮಲ್ಪಜರು ಎಲ್ಲ ಬುರ್ಚಿಂದಾತ ಹ್ಯಾಪಿ ಲೈವ್ ಎಲ್ಲ ಬೋಡ ಶೋಭಾ ಲೈವ್ ಹೆಂಕ್ ಬುಡ್ಚತ ಬುಡ್ಚತ ಪ್ಲೀಸ್ ಎಡ್ಡೆ ಮೆಸೇಜ್ ಪಾಡ್ಲಿ ಅಂದ ಎಡ್ಡೆ ಮೆಸೇಜ್ ಪಾಡ್ಲಿ ಇಂಕ ಕೆಲವು ಹೈಡ್ ಬರ್ಪುಂಡಿತ್ತ ಇಂಕ ಬರ್ಪಿಜ ಸೆಟ್ಟಿಂಗ್ ಒಂಜಿ ಆನ್ ಗೊತ್ತಾಂಡ ಯೂಟ್ಯೂಬ್ ಪೋಪಿನಿ ಕೆಲವು ದಾದ ಹೈಡ್ ಮೆಸೇಜ್ ಬ್ಲಾಕ್ ಮಾಡ್ಪಡ ಬಗ್ಗೆ ಏನು ಅಂಡ ಇಂಕ್ ತೋಜು ನಿಕ್ಲೆ ತೋಜವು ಹೈಡ್ ಮೆಸೇಜ್ ಅಂಜ ಅವು ಬಕ ಬೇತೇನು ಇರತ್ತ ಎಲ್ಲ ಬೋರ್ಡಲ್ಲ ಇವು ಬರ್ಚತ್ತ ಶೋಭಾ ಎಲ್ಲ ಶೋಭಾ ಅಲುಪ್ಪಾಡ್ರೆ ಬೈ ನಾನು ನಾಯಿಗೆ ಮೊದಲಿಗೂ ಮೇರ್ತುಲ ಅನ್ನೊನ್ನೆ ಬತ್ತಿನಿ ಪೋಯಿನಿ ಮಂಗಿ പിടിച്ചോ എന്നതുണ്ടത് പസ ആജുണ്ടത് അയക്ക് പറഞ്ഞ് പാത്തേർ ദൊണ്ട പൂര ആജുനെന്ന എടെ ಓಲ್ ಜನ ಏರ್ಲಿಜ್ಜಿ ಓಲರ್ ಮಾರ್ರೆ ಬನ್ನಿತ್ತ ಪಾತಿರ್ಲಿ ಬ್ಯಾಡ್ ಮೆಸೇಜ್ ಬರದಿ ಲೆಕ್ಕ ಮಲ್ಪೆರೆ ಆಪುಂಡ ಎಡ್ಡ ಹ್ಯಾಂಡ್ ಆಪುಂಡು ಅವು ಅಕ್ಲೆ ಏನ್ ಮನ್ಪೇರು ಕೆಲವು ಮನ್ಪೇರು ಭಾಷೆ ಜನ ಕೆಲವು ಬರ್ತದೆ ಬೊಕ್ಕ ಜೆಕೆ ವನಸಾಂಡೆ ಇರ್ನಾ ಯಾಪ ಇರೇ ಪೋಯರೆ ಗಿಡಿಗ್ ಜೆಕೆ ಪೊಳ್ಳಲಿಗ್ ಯಾಪ ಪೋಯರೆ ಈಗ ಈರ್ ಬಂಡದತ್ತ ಯಾನೇರೆಗ್ ಸಪೋರ್ಟ್ ಮಂದಿಜಿ ಬಂಡದು ಯಾನೇರೆಗ್ ಬತ್ತೇರು ಐಕ್ ಮಾರ್ಲು ಬಿಡ್ಲೆ ದಾದೆ ಗೊತ್ತುಂಡೆ ಯಾನ್ ಇರಿಡ ಇರಿಗ್ ಯಾನ್ ಸಪ್ ಮಂದೆ ಗೊತ್ತಾಂಡೆ ತುಯ್ಯಾರತ ಅಂಡ್ ಇರಿಗ್ ವ್ಯೂಸ್ ಎಡ್ಡಂಡಿಯೇ ಜೆಕೆ ಇರ್ನ ವ್ಯೂಸ್ ಪೂರ ತುಯ್ಯ ಒಂಜಿ ಸಾರ ಅಂಚ ಮಾತ ಮಿತ್ತು ಉಂಡಿ ಇರಿ ಮನ್ಪುಲೆತೆ ಇರಿ ಲೈವ್ ಮನ್ಪೊಲಿ ಜೆಕೆ ಲೈವ್ ಅತ್ತು ಯೂಟ್ಯೂಬ್ ಮನ್ಪೊಲಿ ಎಡ್ಡೆ ಒಂದುಂಡಿರಿ ಈಗ ಚಾನಲ್ ಗ್ರೋತ್ ಒಂದುಂಡಿರ್ನ ತು ಯಾನ್ ಸಬ್ಸ್ಕ್ರೈಬ್ ಮತ್ತು ಬರ್ಪೇರು ಯಾನ್ ಮಂದೆ ಇರ್ ಬನ್ಪರೆ ಯಾನ್ ಇರಿಗ್ ಸಪೋರ್ಟ್ ಮಾಡ್ದೆ ಜೆ ಮೆಸೇಜ್ ಇನ್ನಿಲ್ಲ ಪಾರ್ದೆ ಜೆಕೆ ಯಾನ್ ಓ ಅನ್ನ 15 ಪನಲಿ ಬೈಲಿ ಓ ಎಲ್ಲತ್ತೆಲ್ಲಂಜಿ ಎಲ್ಲ 14 ಶನಿವಾರನಾ ಓಕೆ ಜೇಕೆ ದೇವರ ಎಡ್ಡೆ ಮನ್ಪಾಡು ಮಾತೆರೆಗ್ಲ ಬೇಡ್ಲೇವೆ ಮಾತೆರ್ಲ ಎಡ್ಡೆ ಅವಳು ಈ ಇಂಚಿನ ದೇವಸ್ಥಾನ ಮತ್ತೆ ಜಾಸ್ತಿ ಪೋಪನಂದತೆ ಜೇಕೆ ಗಡಿ ಏಪತ್ತೊಂದಲ ಅಡೆ ಇಡೆ ಬನ್ಪರತ ಎಡ್ಡೆ ಪೋಂಡ ಮಸ್ತ್ ಇಡ್ಡೆ ಅಕ್ಕು ಊಟ ಆಯ್ತಾ ಆಯ್ತು ನಾನು ಇಲ್ಲ ಅಂತ ಹೇಳಿಕ್ಕೆ ಹೋಗುದು ಮಾರಾಯರೆ ಊಟ ಆಗ್ಲಿಲ್ಲ ಅಂತೇಳಿ ನಾನು ರಾಗಿ ಮುದ್ದೆ ತಿಂದೆ ಒಂದು ಇನ್ನೆಂತ ತಿನ್ಲಿಕ್ಕಿಲ್ಲ ಇನ್ನು ಹೋಗಿ ಮತ್ತೆ ಮಲಗುದೆ ಡೈರೆಕ್ಟಾಗಿ ಇದೆಂತ ಅದಿಲ್ಲಿ ನಿಮ್ದು ಊಟ ಆಯ್ತಾ ನಿಮ್ಮ ಹೆಸರು ಗೊತ್ತಿಲ್ಲ ಆಯ್ತಾ ಅವು ಮೆಸೇಜ್ ಬುಡ್ಲೆಕ್ಕ ಅಂದೆ ಕಳೆದ ಬುಡಿಯಾನ್ ನೈಕೆ ಅಂತೂದು ಅಡೇಗೆ ಮನ್ಪಂದೆ ಕುಲ್ಲಿನಿ ವನಿತಾ ಬರ್ಚಿನ ಮಗ ನಮ್ಮ ಯಾನು ಓದು ಪನ್ಪುಲ್ ನೈಜಿ ಏನನು ಪನ್ಪರ್ ಅಮ್ಮ ಅಕ್ಕ ಮೆಗ್ದಿನಕುಲು ಏನನು ಪನ್ಪರ್ ಪೂರ ಅಮ್ಮ ಅಕ್ಕ ಮೆಗ್ದಿನಕುಲು ಈರ್ ಪುಂಜವಾಂಜವ ಜೆಗೆ ಶೋಭಾ ಬಟ್ಟಲ್ ದಕ್ಕೆರೆ ಬೋತಲ್ ಮುದ್ದಲು ನಾಯಿದಕ್ಕೆ ನುಪ್ಪು ಬಾಡ್ರೆ ಬೋತಲ್ ನಾಯಿಗೆ ಅಲ್ಲಿಗೆ ಒಂಜಿ ನಾಯಿ ಬರ್ತದ ಭಾರಿ ಒಂಜಿ ಬಂಗಾಣಿ ಇಂಕ್
ಆಯ್ತು ಮೊದಲು ಆಯೇಶು ವನಿತಾ ಸೋಬಗ ಊರು ಅಭಿನಯಕ್ಕೆ ಕಣ್ಣನಿಗೆ ಅಂತ ಗೊತ್ತೀನಿ ಅಂದು ಪಂಡ ಬೋರ್ ಆಪುಂಡತಾ ಆಯ್ಕ್ ಓಲಲ್ ತುಲ ಪಿಡ್ಚು ಪೊಣ್ಣು ಇಜ್ಜಲ್ ಮದ್ಮೆ ಬರ್ಪಲ್ಲ ತೋಡು ಅಚ್ಚನ ಮದ್ಮೆ ಬರ್ರಂಡೆ ಶೋಭನಿಕ್ ಏನು ಇನ್ವಿಟೇಷನ್ ಕೊರ್ಪಾಲ್ ಕೊರ್ಪಲ್ ನಿಕ್ ಮೊಬೈಲ್ ಮೂಲ್ದ ಆದತ್ತಿಲ್ಲ ಬೇತಕ್ಲಂಜಿ ದಿಲ್ಲ ದಿಲ್ಲಿ ಚಾನಲ್ ಉಂಟಾ ನಿಮಗೆ ಊಟ ಆಯ್ತಾ ಅಕ್ಕು ಥ್ಯಾಂಕ್ ಯು ನಮಸ್ತೆ ಲೈಕ್ ಕೊಟ್ಟಿಲ್ಲ ಆಯ್ತಾ ನೀವು ದಿಲ್ಲಿ ದಿಲ್ಲಿ ದಿಲ್ಲಿಗೆ ಇಂಚಿನ ದಿಲ್ಲಿ ಅವಿಕ್ ಇರಿಡಾಕೆನ್ ಎಂಕು ಗುತ್ತಿಜಿ ದಾದೆಂಡಾಯ್ತು ಶೋಭಾ ಉಲ್ಲ ದಾದೆಂಡಾಯ್ತು ಇದು ಎಂತೂ ಆನ್ ಮಂದಾರ ಅದೇ ಅಂಚೆನೇ ವಿಡಿಯೋ ಪಾಡಂ ಪೋಲೆ ನನ್ನ ಬ್ಲಾಗ್ ಮನ್ಪುಲೇರು ನಿನ್ನಲ್ಪ ತೇಡಿಲ್ಲ ಮಾರ್ರೆ ಮುಲ್ಪ ದಾಲ ಇಜ್ಜಿ ಮಾರ್ರೆ ವಾಲ್ ಎಕ್ಕಡು ಬರ್ಸ ಎಲ್ಲ ಎನ್ನ ಬರ್ತಡೇ ಆದೀನಿ ಬರ್ಸನ ಎಲ್ಲ ಬರ್ತಡೇ ಗಿಡಿ ಬರ್ಸನ ನಾನು ಒಂಜಿ ಹಾಲ್ ಪಾಡ್ದು ಡಿನ್ನರ್ ಮನ್ಪುಡು ಬಂದಿನಿ ಮಾರ್ರೆ ಒಲೆ ಒಲೆ ಮೈದಂಡು ನಾಟಕ ಪೂರ ದಿವಡಿ ಇಂಚೆ ಬರ್ಸ ಬತ್ತನ ಬರ್ಚಿ ನಾಟಕ ಇರ್ ಮನ್ಪುಲೆ ಜೇಕೆ ಐಟ್ ವಿಡಿಯೋ ಮನ್ಪುಲೆ ಪನ್ಪೆಡ್ ದಾದ ಬಂದು ಕೊರ್ಪುನು ಇರ್ ವಿಡಿಯೋ ಮನ್ಪುಲೆ ಟ್ಯಾಕ್ಸ್ ಹ್ಯಾಶ್ ಟ್ಯಾಗ್ ಪಾಡ್ಲೆ ಅಪ್ಲೋಡ್ ಮನ್ಪುಲೆ ಇತ್ತೆಂಚ ರೀಲ್ಸ್ ಪಾಡ್ಬಾರು ಶಾರ್ಟ್ ಅಂಚೆನೆ ಪಾಡ್ಲೆ ಇರ್ನ ಸುಮಾರು ತುಯ್ಯಾನು ಎಡ್ಡೆ ಎಡ್ಡೆ ಉಂಡಿರಿ ಎಡ್ಡೆ ರೀಚ್ ಆಪರ್ ಏನಾರ್ದು ಬೇಗ ರೀಚ್ ಆಪರ್ ಅವೇ ಬರ್ಸ ಬರಂದುಂಡ ಶೋಭಾ ನಿಗಲೆಗ್ ಮೂಲಂತ ಮೂಡಲಕೊಂಡು ಎನ್ನ ಸಬ್ ಲೆಸ್ ಆತುಂಡು ಅವೆಂಚ ಲೆಸ್ ಆತೀನಿ ದಿನೋಲ ಶಾರ್ಟ್ ಪಾಡ್ನ ಇರ್ದುಂಡತೆ ವೀಡಿಯೋ ಪಾಡ್ನ ಎಡ್ಡಗೆ ಮಾರ ಅಂಡ ಯಾನ್ ವೀಡಿಯೋ ಪಾಡೊಂದಿಜ್ಜತೆ ಯಾನ್ ಖಾಲಿ ಶಾರ್ಟ್ ಪಾಡ್ನ ಎನ್ನ ಶಾರ್ಟ್ ಉಂಡತೆ ಒಂಜಿ ಸಾರ ಚಿಲ್ಲರ್ ಪೋಂದಿತ್ತುಂಡು ಇತ್ತೆ ಮಾತೆರೆಗಳ ಯೂಟ್ಯೂಬ್ ದಾಗ ಪ್ರಾಬ್ಲಮ್ ಆತುಂಡು ದಾದೆ ಪಂಡ ವ್ಯೂಸ್ ಜಾಸ್ತಿ ಜನಕ್ಲೆಗ್ ಮುಟ್ಟೊಂದಿಜ್ಜಿಂದು ಥ್ಯಾಂಕ್ ಯು ದಾದಂದಿ ಗೊತ್ತಿಜ್ಜಿ ವ್ಯೂಸ್ ಬರ್ಪುಜಿ ಗೊತ್ತಾನೆ ವ್ಯೂಸ್ ಪೋಂದೆ ಲಸ ಒಂದುಂಡು ಎಂತ ಅಂತ ಗೊತ್ತಿಲ್ಲ ವಿಶೇಷ ಸಬ್ಬು ನಂದಾಪುಜಿ ದಾದೆ ವನಿತಾ ಯಾಕಡೆ ವನಿತಲ್ಲಿ ಎತ್ತದು ಬಚ್ಚಿದು ಪೋಂಡು ಪಾಪ ಅಲ್ಲಿ ಬೊಕ್ಕ ಪೋಜ್ ಎತ್ತೀನಿ ಈ ಜನ ಇತ್ತೆ ಬರ್ತದೆ ದಾದೆ ವನಿತಾ ಅಲ್ಲ ವನಿತಾ ಜೇಕೆ ಬರ್ತಿರ್ತಲ್ಲ ಜೇಕೆತ್ AP AM ಸುದ್ದಿಜ್ಜಿ ಆ ಜನ ಇಜ್ಜಿಯಾ ಆರ್ ನೇಲಂದಿತ್ತೀನಿ ಬರೇಟ್ ನೇಲನ ತೂತನ ಆರ್ ನೇಲ ತೂತನ ಒಂಜಿ ಬರಟ್ ಆರ್ ನೇಲಂದಿತ್ತೇರು ಬೇತಲ್ಲದಕ್ಕ ಅದೇ AP ನೇ ಜೇಕೆ ಬುಲ್ತೊಂತಾರತ ಜೇಕೆ AP ಇಜ್ಜೇರು AP ಇಜ್ಜೇರು ತೇರ್ ಬರ್ತೀನಿ ತುಲೆ ಬಿಸಿ ಅಂದ ಅಂದ್ ಬಿಸಿ ಅಂದನ್ನ ಬಿಸಿಗೆ ಬಿಸಿ ಬಿಸಿಯಾ AP ನಮಸ್ತೆ ಅಕ್ಕ ಮಹೇಶ್ ಶೆಟ್ಟಿ ಬಲೆ ನಮಸ್ತೆ ಎಂಚೊಲ್ಲಾರು ಆಂಡ ಗಾಡಿ ರಿಪೇರಿ ಆಂಡೇರ್ನಾ ಬತ್ತನ ಗಾಡಿ ಬತ್ತನೇರ್ನಾ ಮೆಸೇಜ್ ಮಸ್ತ್ ಸ್ಲೋ ಅಂದುಂಡತೆ ನಿಕ್ಲೆಗ್ ಲೈಕ್ ಕೊಕೊಂಡ ಎಡ್ಡೆ ಆತ ವೀಡಿಯೋಗು ಮೆಸೇಜ್ ಮಲ್ತಂಡ ಯಾವ ಲೈಕ್ ಲ ಕೊರಡು ಮೆಸೇಜ್ ದ ಮನ್ಪೊಡು ಫುಲ್ ಬಿಸಿ ಏನ್ ಆರಾಮ ವನಿತಾ ಆರಾಮನೆ ಒನಸ್ಮಂತಾರ
ಇಜ್ಜಿ ರಡ್ಡು ದಿನ ನನ್ನ ರಡ್ಡು ದಿನ ಉಂಡೇ ಓ ದೇವರ ನನ್ನ ಏದು ದಿನ ಕಾಪಾಡದೆ ರಡ್ಡು ದಿನ ಮುಟ್ಟ ಅದ ಮುಟ್ಟ ಪಾರೆಗಿಜ್ಜ ಗಾಡಿ ಬತ್ತಿ ಬಕ್ಕನೆ ಪೋಪುನ ಇನಿ ಮುಲ್ ಬರ್ಸದ ಅಂದಾಜು ಉಂಡ ಅಂತೋಜಿರು ಒಯ್ತಲೆ ಕಡೆ ಬರ್ಸ ಬರ್ಪುನಿ ಶೋಭಾ ಏ ಆನಂದ ಆನಂದ ಎತ್ತನದ ಅವ್ರು ಏಳ್ನೇ ಮಾನದ ಅಜ್ಜಿನ ಕೋಡದಾಗ್ಲಿಜ್ಜೇರು ಒಳ್ಳೆರು ಈ ರಾಮಕೃಷ್ಣನ್ನೇ ಒಳ್ಳೆರು ಈ ರಾಮಕೃಷ್ಣನ್ನೇ ಅಲ್ಲೇ ಮೆತ್ತು ಪೋಯಿನಿ ಇತ್ತ ಬತ್ತಿನತ್ತ ವನಿತಾ ಬಣ್ಣೊಂದು ಅಣ್ಣನ್ನ ನೇಲುನೇ ಗೊತ್ತುಂಡು ಅಂದ ತೂತನ ಗಾಡಿ ಬರ್ಪಿನಡೆ ಮುಟ್ಟ ಮನಸ್ಸು ನಿದ್ರೆ ಬೊಡ್ಚಿ ಪಂದಾಪುಂಡು ಅಂದೆ ಬೆಂಪಿನ ವಸ್ತು ಅಂಚಾಂಡ ಅಂಚೆನೆ ಬೇಜಾರತೆ ಈ ಪೊಂಜೋಗು ಮೆಸೇಜ್ ಲೇಟ್ ಬರ್ಪುನಿ ಬುಕ ಓಯರ ಕೇನುನಿ ದಾದ ಮನ್ಪು ಎನ್ನ ಮಿಸ್ಟೇಕ್ ಆಯ್ತು ವೈಟ್ ದಾಕಲ್ಲ ಮಿಸ್ಟೇಕ್ ಇತ್ತೆ ಲೇಟ್ ಬೊಕ್ಕ ಸ್ಲೋ ಬರ್ಪಿನ ಇಂಕ್ ಮೆಸೇಜ್ ಸ್ಲೋ ಬೂರೊಂದು ಇಂಕ್ ಜನ ಜಾಸ್ತಿ ಇತ್ತನ ಬೂರುಂಡು ಶೋಭಾ ಬಿಜಿಯಾ ಎಂಡ ಕೋಪನಾರೇಗು ದಾದನ ಗೊತ್ತಿಜ್ಜಿ ಇತ್ತೆ ಬತ್ತ ನಾನು ಜೇಕೇನು ಲೆಪ್ಪುನೇ ಇಜ್ಜಿ ದೇವೋ ಅನ್ನು ಸ್ವಾಮಿ ಅನ್ನು ಪೂಜಾರಿ ಎಪಿ ಪೂಜಾರಿ ಪಾಪ ದಾಯಿಗೆ ಜೈ ಕಡೆ ಕೋಪ ಬಾರ್ದಿ ನೀರು ಶೋಭಾ ವನಿತಾ ಹೌದು ಉಪನ ಅವೇರು ಅಲ್ಲ ಆಶಾ ಏ ಮಡಂಜಿ ಮುಸುಂಡು ದಾಯ ನೇಲೆಗ್ಗು నాయిలెగు వర నొప్పు పాడుండ గుర్త తిక్కుండు నరమణిలే కత్తు అయ్యి నాయికి జాస్తి పాడు నొప్పు నేలు నిక్కులు యానువులు నేలు వనిత ನೇ ಜೇಕೆ ಏಪಿ ಈ ಜೇಕೆ ಪಾತೆ ಒಂದು ಇಜ್ಜರಿಗೆ ಪಾಪ ಬುಲ್ತೊಂದಿಲ್ಲೇರು ಪ್ರತಿಮಾ ಆಯ್ ಮೆಂಡನ ಪ್ರತಿಮಾ ಮೆಂಡನ್ ಹಾಯ್ ಜೇಕೆ ಅಣ್ಣ ನಮಸ್ಕಾರ ಪ್ರತಿಮಾ ಒಂದು ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊರ್ಲಿ ಶೋಭಾಕ್ಕ 100% ನಿಜ ನಿಜ 100% ನಿಜ ಪನ್ಪಿನ ದಾದ ಪನ್ಪು ಶೋಭಾ ಶಾಲೆ ಟೀಚರ ತಂಚಲಿಯ ಅನುಭವ ಉಂಡು ಅರ್ಥ ಅಂಡ ಆಕಾಶ ಕೂಡ ಕೆಂಪು ಕೆಂಪಾತು ನೀಯೇ ಬಾನ ಕೆಂಪಾತನ್ ನರಮನಿಗೂ ಗೊತ್ತಿಚ್ಚ ದಾದ ವರ್ಕ್ ಬಿಜಿ ಅನ್ನು ಕೊರಿಯಾಕ ಥ್ಯಾಂಕ್ ಯು ಪ್ರತಿಮಾ ಮೆಸೇಜ್ ಡಿಲೀಟ್ ಮಂತೀರು ದಾದ ಮೆಸೇಜ್ ಊಟ ಆಯ್ತಾ ದೇವರಿದೆ ಅಂತ ಈ ಸರ್ ನಿಮ್ಮದು ಉದ್ದಡ್ಡು ಶಿವರಾಮ ಮೊಗವೀರ ಶಿವರಾಮ ಮೊಗವೀರ ಊಟ ಆಯ್ತಾ ಊಟ ಆಯ್ತು ನಂದು ನಿಮ್ದಾಯ್ತಾ ಊಟ ಲೈಕ್ ಕೊಡಿ ಆಯ್ತಾ ಶಿವರಾಮ ಅವರೇ ಅರಣ್ಯ ಪುದ ಚೇಂಜ್ ತಂದು ಮಾರ್ಯಾರೆ ಅಂದು ಮಾರ್ಯಾರೆ ಆರು ಅಂಚೆ ನಿಮ್ಮ ಮಾರ್ಯಾರೆ ಏನೆಲ್ಲ ಗುರ್ತ ತಿಕ್ಕರ ಬಲ್ಲಿ ಪಂಡದೇ ಯಾರು ಚೇಂಜ್ ಮಾಡ್ಬಿಟ್ಟು ಮಾರ್ಯಾರೆ ಪೊಕ್ಕಳ ಇಚ್ಚಿಂದಲ್ಲ ಅರೆಗ ಅಂಚೆನೆ ಮಾರ್ಯಾರೆ ಅದೇ ಅನ್ನಪುದ ಶಿವರಾಮ ಮೊಗವೀರ ಶಿವ ಉದ್ದುಂಟು ನಿಮ್ದು ಹೆಸರು ಆಯ್ತಾ ರಾಮಕೃಷ್ಣ ಅಣ್ಣ ನಮಸ್ಕಾರ ಓ ರಾಮಣ್ಣ ನಮಸ್ಕಾರ ನಿಯತ್ತದ ಪ್ರಾಣಿ ನಾಯಿ ಪ್ರಾಣಿ ನರಮನಿ ಮನುಷ್ಯ ನಿಜಯೇ ನಿಯತ್ತದ ನಾಯಿ ಪಂಡದು ಜಾಸ್ತಿ ಮನ್ಪರೆ ಪೋಡ್ಚಿ ಹೊರರ ನಾಯಿ ಇಲ್ಲ ಕೊರೆಪುನ ಬಿಡ್ಲಿ ಬಿಚ್ಚದ್ ಪಾಡುವ ಚುಚ್ಚುಡವು ತೂಪು ಜರ ಕೆಲವೊಡ್ಡು ತೂಪಾರ ಟಿವಿಡ್ ಮಾತ ಅವು ಇಂಚಿನ ಜೋಕ್ಲೆ ಮಾತ ಕೆರ್ಪುಂಡಿಯೇ ನಾಯಿ ಇತ್ತೆ ನಾಯಿ ಪಂಡ ಜಾಸ್ತಿ ಸಲಿಗೆಲ್ಲ ಕೊಟ್ಟಬಲ್ಲ ಮಾತೆ ಬುದ್ಧಿ ಕಲ್ಪವಡು ಜೋಕ್ಲೆ ಮಾತ ಬುಡ್ರಿಗೆ ಬಲ್ಲಿ ಜೋಕ್ಲೆ ನಾಯಿನ ನಾಯಿಲ್ ಬರ್ತದಿನ್ ತೂತಾರ ಒಂಜಿ ವಿಡಿಯೋಡು ಯೂಟ್ಯೂಬ್ ಪಾಡ್ದಿರತ್ತೆ ತೂತಾರ
ಎಂಚಿನೇ ಆ ಬಂಜಿನ ಪತ್ತದ ಬರ್ತಬಾರ್ದು. ನರಮಾನ್ಯದ ನಾಯಿ ಓಕೆ ಬೆಟರ್ ಕರೆಕ್ಟ್. ಈ ರೀತಿ ಸಾದಿರ್ ನಾಯಿಗೆ ಒಂದು ಬಿಸ್ಕಿಟ್ ಪಾಡ್ಲೆ ಮನದ ನೀರೇನ ವೇಜ್ ಆಗಡ್ ಕಾಪುಂಡು ಗೊತ್ತಾನೆ ಐಕೆ ಏರು ಬತ್ತಂಡಲ್ಲ ಅಪ್ಪಜಿ. ಪ್ರಮೋದ್ ರಾಜ್ ಹೆಲೋ ಒಂದು ಸ್ಯಾಂಡೆ ಲೈಕ್ ಕೊರಿಯ ಲೈಕ್ ಕೊಡ್ತಿದ್ದಾರೆ ವರ್ಮಪ್ಪನ್ ಮಾತ್ರ ಪೊಕ್ಕಡೆ ಬನ್ನೊಡ್ಚೀರು ಲೈಕ್ ಬೈಜಿಂಗ್ ಎನ್ನ ಲೈಕ್ ಬರೋ ಕೌಂಟ್ ಮಾಡ್ತಾರೆ ಅನ್ ಜನದೀತ ಗೊತ್ತುಂಡೆ ಜೇಕೆ ತುಲೆ ಎನ್ನ ಲೈಕ್ ಏತಾಣು ಒಂದು ಅವ್ರ ಕೊರಿಯರಿಗೆ ಹೆಂಗೆ ಗೊತ್ತತ್ತೆ ಅಕ್ಕ ಗೊತ್ತಿರ್ತಿಜಿ ಅಕ್ಕರ ನೀ ಜೇಕೆ ಪ್ರಮೋದ್ ರಾಜ ಮಾರ್ರೆ ಲೈಕ್ ಕೊಡ್ತಾರಾ ಇಜ್ಜತೆ ಇಜ್ಜಿಗೆ ಯಾನ್ ಕೊರಿಯಪ್ಪ ಇದಕ್ಕೆ ಬೈಜಿ ಆತಿ ಪತ್ತು ಲೈಕ್ ಆಣಿಗೆ ಬತ್ತನ್ ಎನ್ನ ಲೆಕ್ಕ ತೀಯರ ಜೇಕೆ ಉಳ್ಳೀರು ಬಕ್ಕ ಮ್ಯಾನೇಜರ್ ನಾಕು ಮಾತಾಕುಳು ಹೆಂಗೆ ಎನ್ನ ಲೆಕ್ಕ ತೀಯರ ಸಬ್ಸ್ಕ್ರೈಬರ್ ಕೊರಿಯರ ಏತು ಜನ ಬರ್ಪೀರಿ ಜನ ಬೋಪೇರು ಶೋಭಲ್ಲಾಲು ಪೂರಕ್ಲಿ ಕುಂಜಿ ಬೇಲೆ ಕೊಡ್ತೀವಿ ಪತ್ತು ಉಂಡಿಗೆ ಓಕೆ ಬತ್ತನ್ ಥ್ಯಾಂಕ್ ಯು ಅಂಚನೆ ನನ್ನ ಚಾನಲ್ಗೆ ಕನೆಕ್ಟ್ ಆಲೇವಿ ಅಕ್ಕ ಎಲ್ಲೇ ನಮ್ಮ ಪಾರ್ಟಿ ಮಲ್ಪುಗ ಹನ್ನ ಬರ್ಪೇರು ಡಬಲ್ ಆವ ಬರ್ಪೆ ಯಾನ್ ಬೊಮ್ಮೆ ಬರೋಡತ್ತ ಮುಲ್ಪ ಕುಡ್ಲಾರ್ದು ಟಿಕೆಟ್ ಇರ್ದಪ್ಪೇರು ಎನ್ನ ಅಜ್ಜರ ಯಾನ್ ಬೊಂಬೈ ಬರ್ತದ ಪಾರ್ಟಿ ಕೊಡ್ದು ಬರ್ಪೆ ಜೇಕೆ ಬರ್ಪಾರ ಬೊಂಬೈಗೆ ಎನ್ನ ಪಾರ್ಟಿ ಉಂಡು ಬರ್ತ್ಡೇ ಪಾರ್ಟಿ ಉಂಡು ಬರ್ಪಾರ ಡಬಲೆ ಬೊಂಬೈ ಜಾಸ್ತಿ ಟಿಕೆಟ್ ಉಂಡಿ ಟ್ರೈನ್ ಪೋಲಿಯಾ ಬಸ್ ಇಟ್ಟು 2,000 ಚಿಲ್ಲರ ಮುಟ್ಟ 1,000 ಚಿಲ್ಲರ ಮುಟ್ಟ ಉಂಡು ಅಂದು 1,000 ಪೋಯಾರೆ 1,000 ಬರ್ರೆ ಕೂಡ ಅಲ್ಲೇ ಅಲ್ಪ ಪೋದಿ ಆ ಪಾರ್ಟಿ ವನಿತ ಈ ಪಾರ್ಟಿ ಕೊರ್ಪರಡೆ ಬರ್ಪೆ ಟ್ರೈನ್ ಪೋಲಿಗೆ ಪ್ರಮೋದ್ ರಾಜ್ ಪರಂದುಲ್ಲೇರು ಬರ್ಕ ಇಜ್ಜಿ ಜೈಕೆ പത്തിലേക്ക് പത്തിനായിട്ടുണ്ട് എനിക്ക് 10 തോന്നിപ്പോകുന്നുണ്ട് ಟ್ರೈನ್ದು ಕಮ್ಮಿಯೇ ಖಾಲಿ 5 ರೂಪಾಯಿ ಓಕೆ ಅಲ್ಪ ಜತ್ತದು ಅಲ್ನಾಡೆ ಪೋಡಾಡೆ ಅನ್ ಓಡೆ ಪೋಡು ನೆಕ್ಸ್ಟ್ ಯಾನ್ ಪೋನಾಗ ಬಲೆ ಅಲ್ಲ ಹೆಂಗ್ ಬರ್ಚಿ ಬಸ್ ಹೆಂಗ್ ಬಸ್ಸೆಲ್ಲ ಬರ್ಚಿ ಟ್ರೈನ್ಲ ಬರ್ಚಿ ವಿಮಾನೆಲ್ಲ ಬರ್ಚಿ ಅನ್ಮೇರ್ನ ಆಂಬುಲೆನ್ಸ್ಗೆ ಪೋಪೆ ಆಂಬುಲೆನ್ಸ್ ಅದ ಮಹೇಶ್ ಶೆಟ್ಟಿನ ಯಾ ನೈಟೇ ಬರ್ಪೆ ನಾನು ಅಲ್ಪ ಒಂಜಿ ಬಿಡ್ಲೇವೆ ಬಸ್ ಸ್ಟ್ಯಾಂಡ್ ಮಲ್ಲ ಅಲ್ಲ ಒಟ್ಟಿಗೂ ಯಾಂಕಿ ಎಲ್ಲ ಬೋಡಿತ್ತೀನಿ ಎಲ್ಲಂಚಿಗೆ ಹತ್ತು ಬಾರ್ಪಿನ ಹೊರಡತ್ತು ಎಲ್ಲ ಬರ್ತಿರಿಗೆ ಎಲ್ಲನೇ ಮುಟ್ಟೊಡಿತ್ತು ಏನ ಆಡೆ ಕಂದಾರು ಬಿಡ್ಪೇರು ಯಾನ್ ಬರ್ಪೆ ಒಂಜಿ ಕೆಲಸ ಪಿಚ್ಚದ ರೀಲ್ಸ್ ತೂಯೆ ಏನ ಅವು ಎಂಚ ಆ್ಯಕ್ಟಿಂಗ್ ಮಲ್ದೇರು ಶೋಕ್ ಆತಡು ದೇ ಯಾವ್ದಾದ ಮಂತನ್ ಗೊತ್ತೇನೆ ನಮ್ಮ ಬೇತ ನೆಟ್ಟಬೋದು ಡೌನ್ಲೋಡ್ ಮಂತಿನ ಆಯ್ತಾ ಮಂತದ ಏನು ಅರ್ಧ ಕಟ್ಟು ಮಂತೆ ಐಕ್ಳು ಕಲ್ಕೋತೆ ಐಕ್ಳು ಬರೋದು ಎದ್ದಕ್ಕದು ಎನ್ನ ಪಾರ್ಟಿ ಎನ್ನದಾದ ಪಾರ್ಟ್ ಉಂಡು ಅವೇನು ಸೇರಿದು ಒಂತೆ ಗ್ಯಾಪ್ ದಿದು ಹೋದು ಎಡಿಟ್ ಮಂತದ್ದು ಐಟು ಓವು ಆ್ಯಕ್ಟಿಂಗ್ ಉಂಡುದಲ್ಲೇ ಅವಕ್ಕೆ ಪಾಡನು ನಮ್ಮ ರೀಲ್ಸ್ ಗಾನ್ ಈರು ಬರ್ಪಿನ ತುಲಿ ಯಾ ಬರ್ಪಿನ ತೋಡ ಪಿರೈ ಬಿಡ್ಪಾನ ನಾನು ಟೀ ಪಾರ್ಟಿ ಅತ್ತಿಯೇ ಅಲ್ಲ ರೋಷನ್ ಬರ್ತೀನಿ ನಮಸ್ತೆ ರೋಷನ್ ಬರ್ತೀರು ಜೈಕೆ ಸಿದ್ದರಾಮಣ್ಣ ಬಸ್ ಇಜ್ಜ ಫ್ರೀಟು ಅಂದು ಶೋಭಾ ವನಿತಾ ಸಿದ್ದರಾಮಣ್ಣ ಬಸ್ ಉಂಡಾ ಇತ್ತ ಅವೇನು ಉಂತದೇರ ಅಂದ್ರೆ 2,000 ಕೊರ್ಪಿಜೇರು ಮಾರ್ರೆ ಇಕ್ಕಿತ್ತೆ ಬಸ್ ಕೊರ್ಪಿರು ಹೆಂಗೆ ಸಿದ್ದರಾಮಯ್ಯ ಪನೋಡು ಮಾರ್ರೆ 3 ತಿಂಗಳು ಅನ್ಬಾರಂದೆ 6,000 ಪಾಡೇರುಂದಾಂಡ ಇಂಕ್ ಒಂತೆ ಕಾಸು ಎಡ್ಡೆ ಆಪುಂಡು ಹಿಂಗೆ ಫ್ರೀ ನಂಬರ್ ಮಾರ್ರೆ ದಾದಿ ಫ್ರೀ ನೋ ಮೋರ್ ಬಿಸಿಯಾ ಓಕೆ ಇದು ತಂದೆ ಅದೇ ಮೀಶೋದ ಅವು ಎಂಚ ಉಂಡು ಐತ ಬಗ್ಗೆ ಒಂಜಿ ಪಲ್ಲೆ ದಾಲ ಸೆಟ್ ಉಂಡು ಪಲ್ಲೆ
ದಾದೆ ಕಪ್ ಬೋರ್ಡ ಕಪ್ ಬೋರ್ಡ್ ಏನು ಊರಿಗೆ ತೊಂಡೆ ಮೀಶೋಡು ಓ ಪ್ರಮೋದಿ ಅನ್ನದೇ ತಂದಿನಿ ಕಪ್ ಬೋರ್ಡ್. ಓ ಮೈ ಗುಡ್ನೆಸ್. ಕ್ಲೋತ್ ದೀಪಿನ ಕುಂಟು ದೀಪನವಾ ಅವು ಕಪ್ಪು ಅವು ದಾದಿ ಗೊತ್ತಿನ ಎಡ್ಡುಂಡು ಯಾನ್ ಮಂತದೀನಿ ಕುಂಟು ದೀಪಿನ ಡ್ರೆಸ್ ಪುರ ದೀಪುನ ಯಾನ್ ಮೊಬೈಲ್ ತೂನಗುಂಡತೆ ಅವು ಮಲ್ಲ ಮಲ್ಲ ಗ್ಯಾಪ್ ಒಂದು ತೂನ ಈತೆ ಗ್ಯಾಪ್ ಉಪ್ಪುಂಡ ಕೋಲ್ ಕೊರ್ಪೇರು ಆಯ್ತ ಮಡ್ತದ ಮಾತ ಮಾತ ಕೊರ್ಪೇರು ಏಟೇ ಸಟ್ ಗೊತ್ತು ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜೆತ ಆಜಿ ಇಂಚುಂಡತೆ ಆಜಿ ಸೆಟ್ ಆಜಿ ಆಜಿ ಉಂಡವು ಸಿದ್ದರಾಮಯ್ಯ ಫ್ರೀ ಫ್ರೆಶ್ ಸಿದ್ದರಾಮಣ್ಣ ಫ್ರೀ ಫ್ರೆಶ್ ಈರ್ಯಾರನ್ನ ಕೈಯ ಬಲಗೈ ಬಂಟೆನಾ ರೋಷನ್ ಹೌದಾದೆ ಗೊತ್ತುಂಡೆ ದೀಪತೆ ದಾಲ ತೊಂದರೆ ಎಡ್ಡುಂಡು ಆಮೆಟಿಮೆಟ್ ಜಿಪ್ ಉಂಡು ಗೊತ್ತಂಡೆ ತೆಡ್ಲು ಬರ್ಸ ಬರ್ಪುಂಡ ಅಂದು ಆಮೆಟಿಮೆಟ್ ಜಿಪ್ಪು ಮುಚ್ಚಾರ ಆಂಡ ದಾದಿ ಗೊತ್ತುಂಡೆ ಇಂಕೊಂತ ಎತ್ತೆಂಚಿ ಈಸಿ ಲಕ್ಕೊಂಡು ಮಸ್ತ್ ನೋನಾ ಅಕ್ಕ சாப்பிடுங்களா இல்லை இல்லை சாப்பிடி சாப்பிடி ராகி முத்தை சாப்பிடி நான் ஏர் பண்ணுறது చూడు తోచాలి ఓకే దోషిపోయి ఉందిలేవి నో బుక ವನಸಾಂಡ ದಾಟಾ ನಾನು ಗಂಟೆ ಅಷ್ಟೇ ನೀವು ಗಂಟೆ ಅಷ್ಟೇನಾ ನಮ್ಮಲ್ಪ ಬರ್ಸ ಬತ್ತು ಕಮ್ಮಿ ಆಂಡು ಇಜ್ಜಿ ಬರೊಂದುಂಡು ನೆಟೆ ಸುರೇಶ್ ಯಾನರೆಗೊಂಚೂರು ಇಂಡೆ ತೂಲೆ ಏನು ತಜ್ಪಾವ ಇದೀಗ ನೇ ಈಡೆ ಮಲ್ಲಪ್ಪ ನವೆ ಸೈಡ್ ತುಲೆ ರಾಜ್ ತುಲೆ ತುಲೆ ಬೇಗ ಗನ್ನ ಕನ್ಪರ ಶೋಭಾ ಪೋಯನಾ ಅಕ್ಕ ಚಿಕನ್ ಮಟನ್ ಇಲ್ಲಿಯಾ ನೋ ಚಿಕನ್ ಮಟನ್ ಎಲ್ಲ ಸಂಡೇ ದ ಬರ್ಸ ಬರ್ಪುಂಡು ತುಲೆ ಬರ್ಸದ ತಿಡಿರ್ ಬತ್ತಿ ಮಿಂಚು ಬರ್ಪುಂದಿಲ್ಲ ಅಲ್ಪ ತುಯ್ಯ ಎಂಚಿ ಉಲೈ ಓಲುಲಯ್ಯೇ ಓಕೆನಾ ಅಂದೆ ಇಂಚ ದೀಪುಂತುಲೆ ಇಂಚ ತುಯ್ಯಾರಾ ತುಯ್ಯಾರಿ ತುಯ್ಯಾರದೆ ತೂಲಿಗೆ ಗಾಲಿ ವರ್ಷ ಬರ್ಪುಣ ಅಂದಿಯೇ ಇತ್ತೆ ಹೊರಡೋಚಿ ಇವತ್ತು ಸಿಕ್ಕಿಪುನ್ ಗೊತ್ತಾಂಡೆ ಅಕ್ಕ ಚಿಕನ್ ಮಟನ್ ಇಲ್ಲ ಚಿಕನ್ ಮಟನ್ ಎಲ್ಲ ಸಂಡೇ ಎಡ್ಡೆ ಉಂಡಿಯೇ ಡ್ರೆಸ್ ದಿವರೆ ಲಾಯ್ಕ್ ಅಂದ ಮಸ್ತ್ ಲಾಯ್ಕ್ ಉಂಡು ಗುಡುಗೆಡ್ಡೆನಾ ಗುಡುಗೆಡ್ಡೆಗೆ ಎಂಚಿ ಗುಡುಗೆಡ್ಡೆ ಯಾನ್ ಕಂಡಿ ಪಾಡ್ವೆ ಎಂಚಿರಂತಲೇ ಹೋಚಿ ಬರ್ತೆ ഇപ്പൊ പേസി ദത്തല്ല ആയിക്കുണ്ട് ಏತ್ ಕೊರಿಯರಿ 397 ಮಲ್ಲ ಉಂಡಿ ಅವು ಏತ್ ಬರ್ಪು ಗೊತ್ತಜ್ಜಿ ಬರ್ಸ ಉಂಡ ಬರನುಂಡು ಅವು ಗಟ್ಟಿ ಉಂಡ ಕ್ಲೋತ್ ಮೆಟೀರಿಯಲ್ ಅಂಚಕ್ಕೆ ಇನ್ನಿ ಬಲ ಉಂಡು ಗಟ್ಟಿಡ್ಡು ನಾನು ಎನ್ನ ಮೆಗ್ದಿನ ಅಲ್ಪಲ
ಹಾಲು ಪಣ್ಣೆಕ್ ಒಂಚೊಂದು ಕನಪ ತೂಕ ಒಂಜಿ ತೂಕ ಬಂದು ಕನ್ಪೈನೆ ಆಂಡ ತೊಂದರೆ ಇಜ್ಜಿ ನಮಕ್ ಡ್ರೆಸ್ ಈ ಜೋಕುಲ ಮತ್ತೆ ಕಿನ್ನಿ ಕಿನ್ನಿ ಡ್ರೆಸ್ ಉಂಡತೆ ಅವೇನು ಪೂರ ದೀವೊಲಿ ಎಡ್ಡೆಂಡು ಎಲ್ಲೆಲ್ಲ ಮಾಡ್ತದ ದಿವೋಡು ಪಕ್ಕ ಜಿಪ್ ಉಂಡು ಆಮೆಟಿಮೇಟ್ ಜಿಪ್ ಆರ್ ದಿವೋಡು ಇರೀಗ ಮಲ್ಲಲ ಬರ್ಪುಂಡು ಅವು ಮಲ್ಲ ಬಂಡ ಒಂಜಿ ಆಜಿನದ ರೂಪಾಯಿ ಬರ್ಪುಂಡು ಯಾನ್ ಕಂದಿನಿ ಚಪ್ಪಲ್ ದೀಪನತೆ ಆಂಡ ಕುಂಟ್ರ ದೀವೊಲಿ ನಮ್ಮ ಎಂಚ ಬೋರ್ಡ್ ಅಂಚ ಯೂಸ್ ಮಂತಿಲ್ಲಕ್ಕ ಓ ವಸ್ತುಲ ಬೊಕ್ಕ ದಾದಿ ಗೊತ್ತುಂಡೆ ನಮಕ್ ಮಲ್ಲ ಬರ್ಪುಂಡು ಎಂಚ ಗೊತ್ತುಂಡೆ ಇಂಚ ರಾಡ್ ಬರ್ಪುಂಡ ಐಟ್ ಹ್ಯಾಂಗರ್ ದಿದ್ದ ಡ್ರೆಸ್ ದೀಪನ ಬರ್ಪುಂಡು ಅಂಚನೆ ಕನಪಲೆ ಜೋರಿಜ್ಜ ದಾದ ಜೋರಿಪ್ಪುನು ತಾರನಾಥನೇಕೆರೆ ಹಾಯ್ ಲೈಕ್ ಕೊರ್ಲೇವೆ ఎడ్డుండి కనపనకు కనపోవాలి చాలా ప్రాబ్లం ఇజ్జైటు ఫుల్ బోర్డు ఉండి జిప్ పాడున బుక్ అందందు ఫుల్ అండ ಈ ಸೈಡ್ ಒಂಜಿ ಅಂಡ ಮುಚ್ಚರೆ ಬೊಕ್ಕ ಸೈಡ್ ಜಿಪ್ಪು ಎತ್ತದು ಫುಲ್ ರೋಲ್ ಮಂತದ್ದು ಮಿತ್ತದಿ ಒಲಿ ಗಿರಿಗೆ ಎಂಚ ಅವು ಬೋರ್ಡು ಅಂಚ ಕನಪದ ನಾನು ಒಂಜಿ ತೂತೆ ಕೆಲವು ಮತ್ತೆ ಐಟಿ ಜಾಸ್ತಿ ಡಬ್ಬೆ ಪೂರ ಯಾನ್ ಐಟ್ಟೆ ಕಂತೀನಿ ನಾನು ಗೀತಾ ಪೂಜಾರಿ ಆಯ್ತು ಈ ತೇರ್ನ ದೀಕ್ಷೆ ಬರ್ಪುಜಿ ಗೀತಾ ಪೂಜಾರಿ ಬರ್ಪುನು ಬೈಟ್ ಫುಲ್ಲು ಅಂದ ಜೀರಿನ ಪೂರ ಅರ್ಥ ಮಂತಂದೇರು ಫೇಕ್ ಐಡಿ ಬರ್ಪಾರದೆ ಐಕೆ ಅವು ಸೆಟ್ಟಿಂಗ್ ಮಲ್ಪೆರೆ ಬಂಗೈ ಇಚ್ಚಪ್ಪ ರೇಟ್ ಬರ್ಪಿನ ಅಂತ ಅಂಚ ಸಪ್ರೇಟ್ ಬರ್ಪುನು ಬಂಡ ಈಗ ಆಯ್ತಾ ಒಂದು ಪಿದೇದ ಕವರ್ ಬೇತೆ ಬರ್ಪುಂಡು ಕೋಲು ಉಂಡತೆ ಮಲ್ಲ ಎಲ್ಲಿ ಅವು ಬೇತೆ ಬೇತೆ ಕಟ್ಟಾದು ಬರ್ಪುಂಡು ಬೊಕೊಂದು ಚೀಲಲ ಕವ ಕೋಲು ಉಂಡತೆ ಇಂಚ ಇಡಿ ಇಡಿಯಕ್ಕೆ ಪಾಡ್ದು ಅವೇನು ಇಂಚ ದೀದು ಆಯ್ಕೆ ಫಿಕ್ಸ್ ಮಂತೊಂಪೊಂಡ ಐಟು ಡಿಸೈನ್ ಆಯ್ತಾ ಬರೀಟು ಚೀಟಿಡು ಪಾಡ್ವೇರಿ ಆತ್ರ ಆಯ್ಕೆ ಮಂದ ಎಂಕುಲು ಆವಿ ಇಜ್ಜಿ ದಾಲ ಇಜ್ಜಿ ಓ ನಮಕ್ ಸುಲಭ ಬರ್ಪುನ್ ಬಲ್ಲೆ ಅವು ಪೂರ ಮನ್ಪೊಲಿ ದಾಲ ತೊಂದರೆ ಇಜ್ಜಿ ಮನ್ಪೊಲಿ ಎಂಕ್ಲಿಗೆ ಅಂದಾಜು ಆತಿಂದ ಅವ ಅಂದಾಜು ಆಪುಂಡು ಯಾನ್ ಇನಿ ಮಲ್ತಿನ ಪ್ರಾಡಕ್ಟ್ ಶೋಕುಂಡತ ಆಯಿಲ್ ಪಾಡ್ನ ನಿಕ್ರ ಅಡ್ಡ ಬೈದಿಂಡತ ಎಂಕ್ ಯಾನ್ ಒಂಜೆ ಕಂದಿನಿ ಅವು ಎಡ್ಡೆಯ ಎಣ್ಣೆ ಪಾಡ್ದು ನಮ್ಮ ದೋಸೆಕ್ದಲ್ಲ ಕೋಪುಡು ಈ ಎಡ್ಲ ಕಿಂಡಡ್ಡು ದೀಪುನ ಎಣ್ಣೆ ಪೂಜಿನು ಬರಿಕೆ ದೀಪು ಎಣ್ಣೆ ಪೂಜಿನ ಬಕ್ಕ ಹೂವಿನ ಪಾಡ್ರೆ ಯೂಸ್ ಎಡ್ಡೆ ಪೂಜಾದ ನಮಕ್ ಐಕೆ ನಮ್ಮ ಅಂಚನೆ ಮಂತೀನಿ ಯಾನ್ ದಾದ ನೂತರಡ್ಡ ಗೊಂಜ ವಿಚಿ ಮೆಸೇಜ್ ಬಂದವರು ನೂತರಡ್ಡೆಕ್ ರಡ್ಡ ಉದ್ದದ ಬಾಟ್ಲಿ ಆತ ಒಂಜಿ ತಾರದೆಣ್ಣೆ ಮೈತದಿಲ್ಲ ಬಕ್ಕ ಒಂಜಿ ಸನ್ಫ್ಲವರ್ ಮಂತ್ ಮೈತಿಲ್ಲ ಎಡ್ಡೆ ನೀಕ್ ಏತ್ ಎಣ್ಣೆ ಬೂಡು ಆತೇ ಐಟು ಬೂಡು ಸಪೂರ ಬೂರುಂಡು ಎಣ್ಣೆ ಲಾಯ್ಕುಂಡು ಬಕ್ಕ ಏನ್ ಡಬ್ಬೆ ಮತ್ತೆ ಕಂದ ಮಲ್ಲ ಮಲ್ಲ ಅವು ಸಾಮಾನು ಪಾಡ್ನ ಅವು ಏನ್ ಮುಸ್ರತ್ ಕಳ್ದತೆ ತಂದಿ ₹100 4 ₹100 4 ಎಡ್ಡೆಂಡು ಮತ್ತ ಅನ್ನು ಗುಡ್ ನೈಟ್ ಅವು ಎಡ್ಡೆ ಅಪ್ಪುಂಡು ಡ್ರೆಸ್ ದೀವರೆ ಅಂದು ಬನ್ನಿತ ಎಡ್ಡೆ ಅಪ್ಪು ಜೋರು ಮತ್ತ ಉಂಡಿ ಜಾರು ಮಾತ ಉಂಡಿ ಗ್ಲಾಸ್ದ ಎಂಕ್ ಇಷ್ಟ ಶೋಭಾ ಎಂಕ್ ಉಂಡತ ಯಾ ನೈಟ್ ತುಂಡ ಓವೆಲ್ಲ ಬುಡ್ಪುಜಿ ಪ್ರತಿ ಬಚ್ಚಿಲ್ಲ ಈ ಪನ್ಪತ ಯಾ ಪಾಡ್ನ ಈ ಕೇಕಲ್ಲಿ ಚೈನರ್ ದಿಂಚಿಲ್ಲ ಯಾನ್ ಮೀಶೋಡೆ ಕನ್ಪೈನಿ ಬಕ್ಕ ನಮ್ಮ ಪ್ರತಿ ಒಂಜಿ ಪರ್ಸನಲ್ ಪಾಡ್ ನಾವು ಪೂರ ಏತು ಶೋಕುಂಡು ಗೊತ್ತಾನ ಲಿಂಕ್ ಯಾನ್ ಕಡಪುರ ನಿಕ್ಕು ಶೋಭಾ ತೂಲ ಬಾರಿ ಶೋಕುಂಡು ಸ್ಮೂತ್ ಅದು ಎಡ್ಡೆಂಡು ಜಾರುಂಡು ಜಗ್ಗುಂಡು ಎಂಡಕ್ಕೆಲ್ಲ ಐಟಮ್ ತೈಟೆ ಕಂದಿನ ನಿಕ್ಕೇನು ಸ್ಯಾಂಪಲ್ ಪನೊಡಂಡ ಓಕೆ ಏನು ಉಳ್ಳಾಯ್ಡ ಒಂದು ಪಾಡ್ದದ ಕಾಟನ್ ಅವು ಪೂರ ಮೀಶೋಡೆ ಕನ್ಪದಿನ ಇಂಬಿರು ನೆಪ್ಪೇರು ತೂಂಡ ಪಾತ್ರ ತೂಂಡ ಬುಡ್ಪು ಸ್ವಲ್ಪ ಅಂಟದಾ ನೆಪ್ಪೇರ ಎಂಕ್ಲೆದಾದ ಗೊತ್ತುಂಡ ಎಂಕ್ ಪೂರ ಮಸ್ತ್ ಇಷ್ಟ ಐಟ್ ಎಲ್ಲ ವಸ್ತು ಬರ್ಪುಂಡು ಐಟ್ ಬಿಸಲೆ ಮಾತುಂಡು ಗೊತ್ತುಂಡ ಎಲ್ಲ ಈ ತೊಂದುರ್ದ ಇಡ್ಲಿದ ಎಲ್ಲ ಸೆಟ್ ಉಂಡತ ಇತೇ ಕಿನ್ಯ ಉಂಡು ಅವು ಉಂಡು ಸೇಮೆದ ಮನ್ಪೇದ ಸೇಮೆ
ಅವನ ಜೊತೆ ಮೀಶೋಡುಂಡು ಯಾನ್ ಮಾತ್ರ ಅಂಗಟ್ಟು ಬರ್ತಾ ಇದ್ದೀನಿ ಅವಳ ಎಡ್ಡೆ ಬರ್ಪಣಿಕ್ಕು ಸೇಮದ ಯಾನ್ ಬಕ್ ಗುರಿ ಹಪ್ಪದ ಕಂದೆ ನಾನ್ ಸ್ಟಿಕ್ ಕಂದಿನಿ ಅವಳ ಮೀಶೋದೇನೆ ಎಡ್ಡೆ ಉಂಡು ಗುಂಡಿದ ನಮ್ಮ ಒಂದು ಗುರಿ ಹಪ್ಪ ಅಂತ ಗೊತ್ತಿಲ್ಲ ಇಡ್ಲಿ ಮತ್ತ పోయినా ಈ ಜನ ಬರ್ತೀನಿ ಗುಡ್ ನೈಟ್ ಬಂದು పోయిನಿ ವನಿತಾ ఏర్లేజ్జి పాతేర్రే జేకి నాతులు ఎత్తందులేరు ఈరే పాతేరు జేకేడ పాపతే జేకి ఉల్లారా ವನಿತ ಉಲ್ಲನಾ ಇದೇ ಬೋಡಿತ್ತನಕರು ಏರು ಉಲ್ಲೇರು ನೆಟ್ಟೆ ಪಲ್ಲೆನ್ನು ಏರ್ಲೆಜ್ಜೇರು ಮೂಜರ ಬತ್ತೀರಿ ಏರ್ಲೆಜ್ಜೇರು ವನಿತ ಪೋಯಿರಿ ಶೋಭಾ ಪೋಯಿರಿ ಎಂಗಿಂಚ ಬತ್ತನ ಕಣ್ಣು ಕೂರುಂಡಿಯೇ ఏపీ ఏపీపీపీ ఇంక్ బొడి తిన్నకులు ఏలేజేది పాప మస్తుండు ప్రొడక్ట్ అందు శోభ అందు వనిత ఓకే టాటా బాయ్ అలా వనిత అరిపోపున్గే టాటా బాయ్ಗೆ तुला खाना चाबो ಕಿಚನ್ ಜಗ್ ಇಜ್ಜಿ ಕಿಚನ್ ಜಗ್ ಕನಪಾವ್ ಬಿಸಲ ಮೂಜಿ ಉಂಡು ಯಾವ ಅನ್ನ ಬಿಸಿ ಬಿಸಿ ಕಿಚನ್ ಜಗ್ಗು ಇಜ್ಜಿ ಒಳ್ಳೆ ಕಿಚನ್ ಜಗ್ ಇಜ್ಜ ಯಾನು ಜಗ್ ಕನದೆ ಅವು ಟೋಟಲ್ ನಿಕ್ ಮೂಜಿ ಬರ್ಪುಂಡು ಸೆಟ್ ಎಡ್ಡೆಂಡು ಯಾನ್ ಕನಪದೆ ನೀರು ಪಾರ್ ದೀಪ ಅರ್ಜೆಂಟ್ ಪರ್ರೆಗ್ ಮಾತ ಈ ಟೇಬಲ್ ಡೈನಿಂಗ್ ಟೇಬಲ್ ಮಾತ ಒಂದು ಜಗ್ ನೀರು ಬಿಡು ನಾನು ಈ ಹೋಟೆಲ್ ಮಾತ ಪುಣತ ಪ್ಲಾಸ್ಟಿಕ್ದ ಅವು ಬಗ ಗ್ಲಾಸ್ ಕನಪದೆ ಅಂತ ಹೋಗುತ್ತನ ಪ್ಲಾಸ್ಟಿಕ್ದ ಏರ್ಲ ಬತ್ತರಪ್ಪ ಜ್ಯೂಸ್ ಕೊರಿಲ್ಲತ ಅವೇಕ್ ಬರ್ಸ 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 ಆ ಮೋಡದಿಂದ ಮಳೆಗೆ ಒಂದು ಶಾಯಿಲೆ ಆಕಾಶದಿಂದ ಎಂದು ಸೂತ್ರ ಇದೆ ಕನ್ನವರ್ಚ ಗರಬನ ಎಕ್ಕರೆ ಬಿಗಿಂಡು ಅಂದೇ ಶೋಭಾ ಎಂಕ್ ಡೌಟ್ ಯಾಕಡೆ ಬತ್ತೇರತ ಆರೇನ ಅಂದು ಅರ ಪಂಡತ ನಿಕ್ಲೆ ದಾನೆ ಪರಬರು ಬಗೆ ಅಂದು ಇಂಕ್ ಡೌಟ್ ಆ ಜನನೆವ ಆ ಪುಸ್ತತ್ ಬತ್ತೀನಿ ಆನಂದ್ ಪಂಡದು ಅಂಜಾಂಡ ಯಕ್ಷಿತ ಅತ್ತ ಅಂದು ಆನಂದ್ ಅದು ಪೊಡವು ಡೌಟ್ ಎಂಕ್ ಬರ್ಸ
ಇಂಕ್ ಸತ್ಯ ಬೆಚ್ಚಾಪುನ್ ದಯಗ್. ಹಾಯ್ ಶ್ರಾವ್ಯ ಆಯಕ್ಕ ಶ್ರಾವ್ಯ ಬತ್ತಾರ ಒಂಜಿ ಲೈಕ್ ಕೊರ್ಲಾವ. ಯಾನು ನನ್ನ ಪೋಕ ಬಂದೇನು ಮಾರ್ರೆ ಬೋರಾನ್ ಬರ್ಸ ಬರದುಂಡು ಅಲ್ಲ. ಲೈವ್ ಇತ್ತಿಂಡಲ ಇಜ್ಜಿ ಇಜ್ಜಿ ಪನ್ಪುನಿ ಇದಕ್ಕೆ ಮೆಸೇಜ್ ಬರ್ಪುಜೆಕಿ ದಾದ ಮಲ್ಪುನಿ ಮೆಸೇಜ್ ಲೇಟ್ ಬರೋದುಂಡು ಕೊರಿಯಕ್ಕ. ಥ್ಯಾಂಕ್ ಯು ಶ್ರಾವ್ಯ. ಮೂಡು ಸಮ ಇಜ್ಜಕ್ಕ ಇಲ್ಲಡುದ ಸಮಸ್ಯೆ ದಾದಾನ್ ಶ್ರಾವ್ಯ ಎಕ್ಸಾಮ್ ಆಂಡ ನಿನ್ನ ಎಕ್ಸಾಮ್ ಆಂಡ ಎಕಡೆ ಒಂಜಿ ನ್ಯೂಸ್ಡು ಯಾನು ನೆಟ್ ಒಂಜಿ ನ್ಯೂಸ್ದ ವಾಟ್ಸಪ್ಡು ಏನು ಇಂದು ಮನ್ಪುಡು ಗೊತ್ತಂಡ ದಾದನ ಬರ್ಪುಂಡು. ಉಡುಪಿಯಲ್ಲಿ ಅಪರಿಚಿತ ವ್ಯಕ್ತಿ ಸಾವು ಬಂಡದು ಏರ ಮಾರ್ಯಾರ ಎಲ್ಲ ಬೈಡ್ ನಟನಕುಲ ದಾದನತ ಸೈತೇರಿ ಮಾತ ಐಕ್ಲ ಸಾದಿನ ಇಪ್ಪತ್ತ ಪಾಪ ಈ ಗಾಡಿದ ಕುಲೋ ಐಕ್ಲ ಮಿತ್ತೇ ಕೊನ್ಪುನ ದಾದನ ಇಲ್ಲಡದ ಸಮಸ್ಯೆ ಜಗ್ಗು ಅತಿಯೇ ಓ ರಾಮ ಜಾಗ ಮೀನ್ಸ್ ಪ್ಲೇಸ್ ಓ ಅಂದ ಎಂಕ್ ತಾನೆ ಗೊತ್ತ ಎಂಕ್ ಜಗ್ಗಿಜ್ಜಿ ಪನ್ನಕ ಯಾನೇನು ಜಾಗ ಇಜ್ಜಿಂದು ಅಮ್ಮ ಪಪ್ಪ ಇವೆಲ್ಲ ಏನನ್ಗೇನು ಪೂಜೆದು ನೆರ್ಪುನಿ ಕಲ್ಪರೆ ಕಾಸ್ಕೊರ್ ಪೂಜಿ ಪನ್ಪಿನಿ ಯಾನ್ ಏನ ಮಲ್ಪುನು ಮೊಕೊಲ್ನ ಇಂಚ ಮಂತುಂಡ ಈ ಒರ್ತಿ ಮಗಲ ಶ್ರಾವ್ಯ ಒರ್ತಿ ಮಗಲ ಅಂದಕ್ಕ ಅಂದ ಅಮ್ಮ ಬೇಲೆ ಪೋಪೆರ ಪೊಪ ಬರ್ಪೇರತ್ತೆ ಇಲ್ಲಾಗ ಕಲ್ಪನಕಲ್ಲ ಸಮಸ್ಯೆನೆ ಅಂಚಿನ ಶ್ರಾವ್ಯ ದಾದ ಮನ್ಪು ಬಂಗ ಬತ್ತದಾಂಡಲ್ಲಮ್ಮ ಕಲ್ಪೊಡತ ಏಡ ಪಂಪಿನಿ ಯಾನು ಎನ್ನ ಬೇಜಾರನ್ನು ಏಲ ಕ್ಯಾರ ಪೂಜೆರೆ ಬೆತೆ ಏರ್ಲಿ ಇಜ್ಜೆರೆ ಇಲ್ಲಾಡು ಅಮ್ಮ ಪಪ್ಪ ತಂದೆ ಚಿಕ್ಕಮ್ಮ ಆಂಟಿನ ಕುಲು ಬೆತೆ ಮಾಮ ಪುರ ಅಂಚೆ ಏರ್ಲಿ ಇಜ್ಜೆರ ದಾದ ಮನ್ಪುಂಡು ಶ್ರಾವ್ಯ ನಮ್ಮ ಎಂಚ ಉಂಡು ಅಂಚ ಇತ್ತೆ ಕಾಲ ಪಂಡ ಎಂಚ ಗೊತ್ತುಂಡ ಕಾಲ ಎಂಚ ಪುಂತುಲ ಐತ ಲೆಕ್ಕನೆ ನಮ್ಮಲ ಮಂತಂದು ಪೋಡು ಈ ಡಿಗ್ರಿ ಕಲ್ತದ ಡಿಗ್ರಿ ಆತ ಕಾಲೇಜ್ ಡಿಗ್ರಿ ಆತ ಎಕ್ಸಾಮ್ ಆಪನೆ ಮಟ್ಟ ತುಲ ಎಕ್ಸಾಮ್ ಮನ್ಪೇರತ ಎಕ್ಸಾಮ್ ಒಟ್ಟು ತುಲ ಒಂಜಿ ಅಮ್ಮಡ ರಿಕ್ವೆಸ್ಟ್ ಮನ್ಪು ಕಲ್ಪೆರಂಡು ಒಂದು ದಾಯಿಗೇನು ಪೂಜೆರು ಪೊಪ್ಪ ದೂರನೇ ಉಳ್ಳಿರ್ಕ ಆರ್ ಡ್ರೀಮ್ಸ್ ಹ್ಯಾಬಿಟದು ಎಂಕಲ್ಯದ್ದು ಅಮ್ಮಗೂ ಮಸ್ತ್ ಸಾಲ ಉಂಡು ಅಂಚ ಅಮ್ಮಲ ಕಾಸು ಕೊಪ್ಪು ಜೇರಿ ಪಂಪಿನಿ ಒಂದ ದಾನೆ ಮಾರ್ರೆ ಅಂಚ ಒಂಜಿ ಮಗಲು ಉಪ್ಪುನಗ ಅಕಲೆಗ್ ಒಂಜಿ ಸೈಟ್ ತೂಂಡ್ರೆ ಪೂಜ ಏತೋ ಜನತ ಪರಿಸ್ಥಿತಿ ಎಂಚಾಪುಂಡು ಗೊತ್ತುಂಡ ಶ್ರಾವ್ಯ ಯಾನ್ ಪನ್ಪುನತ್ತು ಅಪ್ಪೆಮ್ಮೆ ಸರಿ ಇತ್ತಿನ ಜೋಕುಲು ಸರಿ ಉಪ್ಪೇರು ಗೊತ್ತನ ಉಪ್ಪೇರು ಕೆಲವ್ದು ಅಪ್ಪೆಮ್ಮೆ ಇಂಚನೆ ಮನ್ಪುನು ಬೊಕ್ಕ ಜೋಕುಲು ಸಾತ್ ಹತ್ತಿ ಬೊಕ್ಕ ದಾದ ಪನ್ಪುನು ಗೊತ್ತುನ ಅಪ್ಪೆಮ್ಮೆ ಮಂತಿನ ಕಲ್ಪದಿನ ಬುದ್ಧಿ ಪಂಡದು ಅಪ್ಪೆಮ್ಮೆ ಸರಿ ಜೀರು ಮಗಲ ಸರಿ ಇಲ್ಲಲ್ಲ ಓಕೆ ನೀ ಕಲ್ಪರೆ ಆಸೆ ಉಂಡು ಪೂರಲ ಆಸೆ ಉಂಡು ಅಂಡ್ ಅಕ್ಲಿಗೆ ಕಲ್ಪನ ತಾಕತ್ತು ಇಜ್ಜ ದಾದನ ಅಮ್ಮಗೆ ಸಾಲ ಉಂಡತ ಒಲ್ಲ ಕಾಸು ಇಮೇಟು ಸಾಲಲ ಕೊರೋಡು ಇಮೇಟು ನಿನ್ನ ಕಲ್ಪನೆದ ತೂಡು ಅರೆಗ್ಲು ಒಂಜಿ ಹಠ ಉಪ್ಪುಂಡು ಬೊಕ್ಕ ಅಮ್ಮೇರು ದಾದಿಕ್ಕಿ ಉಪ್ಪುನು ನಿನ್ನ ಪೊಪ್ಪನೆ ಕೊರಡು ಎರಡನೇಕೆ ಏನು ಬಂಡದು ಪೊಪ್ಪಗ ಗಂಗಸರ ಬರ್ದು ಮಾರ್ಗಡ್ ಬೂರಿಯರೆ ಆಂಡು ಅಂಚಿ ತಿನ್ನಕ್ಲೆಗ್ ಜೋಕುಲು ದಾಯಗಿ ಅನ್ ಪನ್ಪುನು ಆತ ಅಂಚಿ ತಿನ್ನಕ್ಲೆಗ್ ದಾಯ ಜೋಕುಲು ಓಡೊಪ್ಪು ನಕ್ಲೆಗ್ ಶ್ರಾಯ ಡೋಂಟ್ ಫೀಲ್ ಬ್ಯಾಡ್ ಲೈಫ್ ಆ್ಯಂಡ್ ಡೌನ್ ಕಮ್ ಇನ್ ದ ಪೇರೆಂಟ್ಸ್ ಸಪೋರ್ಟ್ ಬೋಡೇ ಬೋಡು ಕರೆಕ್ಟ್ ಪೇರೆಂಟ್ಸ್ ಸಪೋರ್ಟ್ ಬೋಡು ಅಣ್ಣ ದಾದ ಮನ್ಪುನ್ ಸೋಬ ಅಲ್ನ ಪರಿಸ್ಥಿತಿ
పేరెంట్స్ నకులే సరికట్టు తీసేరిందంట వాళ్ళు దాదమనిపోడు అకులే కొరిచేరిందంట వాళ్ళు కలుపునండలా ఓల్పడుదు వాళ్ళు తల బేలమంతుందిలా ಬಾನೆ ಬಾಲೆ ಬಂಗಾರು ಈರು ಉಂಡತೆ ನಾಟಕನೇ ಮಲ್ಪುನ ಅಜ್ಜಿ ಬರ್ಪುನೇ ಇಜ್ಜಿತ್ತ ಓಡಿపోతారు వా ఊరికి పోతారు పాప అరేగు ಒಂತ సపోర్ట్ మల్పులే ಬೇಜಾರು మల్పొచ్చి బక్క జోకులే పనిపేరు బక్క జోకులేకి పనిపేరు హాయ్ అక్క హాయ్ చేతాను లైక్ కొరలే బతిన కుటుంబంతా ಅತ್ತು ಪರಿಸ್ಥಿತಿ ತಕ್ಕ ಉಪ್ಪುನು ಆಂಡ ದುಮ್ಮ ಆಂಡ ಬೆಂಪು ಜೇರು ಕಲ್ಪರೆ ಮಸ್ತ್ ಬಂಗ ಇತ್ತಿಂದು ಎಂಕಲ್ನ ಟೈಮುಡು ಎಂಕ್ಲೆಗ್ ಆಸೆ ಎತ್ತಿಂದಲ್ಲ ಪಪ್ಪಾಗ್ಲ ಕಾಸಿಜ್ಜಿ ಅಮ್ಮಗ್ಲ ಕಾಸಿಜ್ಜಿ ಎಂಕ್ಲ ಅರ್ಧ ಡೇ ಉಂತದ ಕಲ್ಪನು ಮತ್ತೆ ಇಂಕ ಅಗತ್ಯನೇ ಇತ್ತಿಜ್ಜಿ ಪಂಡದು ಎಲ್ಲೆಡೆ ಮದ್ಮೆ ಮನ್ಪೇರು ಪೂರ ಮನ್ಪೇರು ಆಂಡ ಇತ್ತದ ಪರಿಸ್ಥಿತಿ ಪಂಡ ಎಂಚ ಮನ್ಪುನ್ ಪಂಡ ಅಪ್ಪೆಮ್ಮೆಲ ಸರಿ ಇತ್ತಿನ ಜೋ ಫಸ್ಟ್ ಎಂಕ್ಲು ಏನು ಜೋಕುಲು ಕಲ್ಪೋಡು ಏತು ಬಂಗ ಇತ್ತನಲ್ಲ ಜೋಕ್ಲೇನ್ ಕಲ್ಪೋದು ಅಕಲೆ ಗೊಂಜಿ ಎಡ್ಡೆ ಸ್ಥಾನಮಾನ ಕೊರೋಡು ಅರ್ಥಂಡ ಆ ಜೋಕುಲು ಕಲ್ತಿ ಬಕ್ಕ ಅಪ್ಪೆನ ಸಾಲ ತೀರ್ಪಾಯರ ಮೂಲೆ ಹೆಲ್ಪ್ ಮನ್ಪಲ್ಲತ ಇತ್ತಿನ ಕಾಸು ಕೊರ್ಜಿಂದಾಂಡ ಬೆನ್ನಗಲ ಅಲ್ಲಿ ಕಲ್ಪೋಡು ಪನ್ನಗಲ ಅವು ಆಸಿನ ಅಪ್ಪೆ ಇಜಿನ ಅಮ್ಮೇರಿ ಈಡೇರಿಸೋಡು ಅಂದ ಅಪ್ಪೆ ಅಮ್ಮ ಈಡೇರಿಸೋಡು ಅವಳ ಆಪುಜಿಂದಾಂಡ ಅಕ್ಲಿ ಜೋಕುಲು ದಾದೆ ಕದಾ ಓಲ ಇಲ್ಲದ ಬೇಲೆ ಮಂತುಲ್ಲಾರೆಗ ಅದಲ್ಲೇ ಗೊಂಜೋಲ ಮದುವೆ ಮಂತು ಕೊರ್ರೆಗ ಒಕ್ಕಡೆ ಅಕಲು ಮಾತುಂಡತ ಅಕಲು ದಾದ ಸ್ವಾರ್ಥ ಅಕಲು ಒಂಜಿ ಸ್ವಾರ್ಥವು ಕೊರ್ಪುಜಿಗೆ ಕಲ್ಪು ನಕಲಿಗೆ ಒಂದು ಸಪೋರ್ಟ್ ಮಾಡ್ಲಿ ಚೇತನ್ ಕೊರಡು ಚೀರು ಯಾಂಕೇನು ಜೀರುಡ ಅಲ್ತು ಪೊಪ್ಪ ದಾದ ಎನ್ನ ಕ್ಯಾರಿ ಮಲ್ಪುಜಿರಿ ಮರಡ ಪಂಡ ಆರು ನಿನ್ನ ಅಮ್ಮಡ ಕೇಳ್ನ ಪನ್ಪಿರುತ್ತೆ ಅತ್ತು ಪಂದು ದಾದ ಸಾಲ ಇಜ್ಜಿ ಪೊಪ್ಪಗ ಎಂಚಲ ಕೊರಲಿ ಆಂಡ ಆರು ಪನ್ಪಿನಿ ಮೂಕ್ಲಿಗೆ ಲಡೆ ಮಲ್ತದು ಎನ್ನನು ಮದ್ಯಡು ಪಾಡ್ದಿರು ಅಂದ್ ಕರೆಕ್ಟ್ ವಂಚನೆ ಹ್ಯಾಪಿನಿ ಶ್ರೇಯ ಜಾಸ್ತಿ ಅಪ್ಪೆ ಮೇಲೆ ಲಡೆ ಮನ್ಪುನಿ ಲಾಸ್ಟ್ ಮೊಲೆರ್ದ ಅಪ್ಪುನಿಂದ ಪನ್ಪುನಿ ಕರೆಕ್ಟ್ ಅನಿಸಂಡಿ ಅಂಚದಾಯಿಗಿ ಮಲ್ಪುನು ಮಾರೆ ಕರೆಕ್ಟ್ ಅಂದು ವನಿತಾ ಇತ್ತದ ಕಾಲಡು ಜನಕ್ಲಿ ಏರಿಯಲ್ ನಂಬರ್ ಆಪುಜ ಪೆಮ್ಮೆನೆ ಜೋಕ್ಲೆಗ್ ವೈರಿ ಆಂಡ ನನ್ನ ಸಾದಿಲ್ ಪೋಪು ನಕು ದಾದನ್ಪು ಶಾವೆ ಏರಿ ಇಜ್ಜಿಂಡಲ ಯಾನುಲ್ಲ ಮಗ ಈರ್ಲೊಲ್ಲ ರೆಂಕುಲ್ಲೊಲ್ಲ ಕೆಲವುಲ್ಲ ವನಿತಾ ಲೋಕೊಡು ಅವ್ವೆ ಪಾಪ ಅಕ್ಕ ಪೈನ ಮನೆ ಚೇತು ಪಲ್ನ ಇತ್ತು ಶಾವೆ ಏತ್ನೆಟ್ ಓ ಕಾಲೇಜ್ ಡಿಗ್ರಿ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಥರ್ಡ್ ಫೈನಲ್ ಏನ್ ಫಸ್ಟ್ ಇಯರ್ ಡಿಗ್ರಿ ನನ್ನೆಲ್ಲ 2 ವರ್ಷ ಉಂಡ ಈ ಸೆಕೆಂಡ್ PUC ಮಂತ್ ಡಿಪ್ಲೊಮಾ ಅಂತದ್ದು ಅಡ ಡಿಗ್ರಿ ಫುಲ್ ಪೋದಿನ 3 ವರ್ಷ ಕಲ್ಪೊಡು ನಿಕ್ ಡಿಗ್ರಿ 3 ವರ್ಷ ಎಂಚಕೊನಪ್ಪ ಈ ಡಿಗ್ರಿನ ಈ ಸೆಕೆಂಡ್ PUC ಮಂತದು ಈ ಡಿಪ್ಲೊಮಾ ಮಂತದು ಬೊಕ್ಕ ದಾದಾನ್ಲ ಕೋರ್ಸ್ದ ಎತ್ತಲಿತ್ತನತ ಅವಳ ಎಡ್ಡೆ ಎತ್ತನತ ನಿನ್ನ ಪಪ್ಪ ಅಮ್ಮನ ಪರಿಸ್ಥಿತಿ ತೋನಾಗ ಎನ್ನ ಪಪ್ಪಗಳ ಮಸ್ತ್ ಕಮ್ಮಿ ಆಂಡಾರು ಆಕ್ಟಿವ್ ಇಲ್ಲ ಡ್ರಿಂಕ್ಸ್ ಇಜ್ಜಿಡ ನಂಡ ಎನ್ನ ಅಮ್ಮನೆ ಕಾರಣ ಅಮ್ಮನೆ ಕಾರಣ ನಿಕ್ಲಿಗ ಅಂಚ ಆಂಡ ಶಾವ್ಯಾಗ ಅಂಚತ್ತ ಅಮ್ಮಲ ಹೆಜ್ಜಿ ಪಪ್ಪಲ ಹೆಜ್ಜಿ ಏರ್ಲ ಸಪೋರ್ಟ್ ಮನ್ಪೂಜಿಂಡ ಅಲ್ಲಿ ಓಡೆ ಪೋಪುನಿ ಕೆಲವು ಜೋಕುಲು ಜಾಸ್ತಿ ತಿಂಕ್ ಮನ್ಪರ ಬಲ್ಲಿ ಶ್ರಾವ್ಯ ಅತಂಡ ಮನಸ್ಸು ಬ್ಯಾಡ್ ದಾಲದೆತ ನೋಡ್ಚಿ ಕಲ್ಪವು ಜೇರಿ ಅಂದ ಆದ ಮನ್ಪುನು ಅಂಚೆಂಚಪುರ ಕೆಲವು ಮನಸ್ಥಿತಿ ಅನ್ ಪನ್ಪುನಿ ಅಕುಲು ಮನಸ್ಸು ಉಂಡತ್ತ ದಾದ ಏನದು ಅಕುಲು ಬಕ ಬ್ಯಾಕ್ತೇನೆ ಅನ್ಪೇರು ಪಂಡ ಐಕ್ ಕಾರಣನೇ ಅಪ್ಪ ಅಮ್ಮ ಜೋಕುಲು ಹಾಳಾಯರ ಕಾರಣನೇ ಅಪ್ಪ ಅಮ್ಮ ಐಟ್ ಜೋಕುಲೆದು ಅಪ್ಪೆ ಒಂಜ ಸರಿ ಪೊಡು ಇಜಿನ ಪೊಪ್ಪ ಸರಿ ಪೊಡು ರಡ್ಡದನ್ನೆಲ್ಲ ಇಂಚ ಅಂಡ ದಾದ ಮನ್ಪುನು ಅಂದ ಸ್ವಭಾವ ರಡ್ಡೆಟು ಒಂಜ ಅಂಡ್ಲ ಸರಿ ಇಪ್ಪೊಡತ್ತ ಶೋಭ ಆ ಒಂಜ ಅಮ್ಮ ಇಜಿನ ಪೊಪ್ಪ ರಡ್ಡೆಟು ಒಂಜನ ಸರಿ ಇಪ್ಪೊಡು ಬರ್ಸತುಲ ನೆಟೆ ಇದು రెడ్డల సరి ఇచ్చిందండ పొన్ను ఆన అండ మళ్ళీ ఇచ్చి ఏం పనుకున్నావనత ఆన అండ మళ్ళీ ఇచ్చి ఓలాండ లేకు తిన తెప్పిరు పొన్ను దాదాం అనుకును బక సూటే బంగుడండ
ಸೂಟೆ ಬಂಗುಡೆ ಉಂಡಾಗೆ ಬಂಗುಡೆ ಫ್ರೈ ಮಂತ್ ತಿಂದ ಆಂಡ ಇಂಚ್ ಇತ್ತು ಬರ್ಸ ಬರೋದುಂಡು ಎಂಕಿ ನಮ್ಮನೆ ಒಲ್ತದ ಬರ್ಪುಂಡ ಬೇಗಾರ ದಾದ ಮಲ್ಪುನು ತೆರಿ ಉಜಿ ಇತ್ತೆ ಇಟ್ಟು ಮಲ್ಪರೆಲ್ಲ ಹಾಪುಜಿ ಅಂದು ಮುಲ್ಪ ಎಡ್ಡೆ ಲ್ಯಾಂಗ್ವೇಜ್ ಪತ್ತೆರೊಂದು ಸೂಟೆ ನಿನ್ನ ಅಮ್ಮ ಪರಬು ಸೂಟೆ ನಮ್ಮಿರಿಗೆ ಪರಬು ಇದು ಡ್ರಾಪ್ ಚಲೇ ಪಾಪ ದಾದ ಮನ್ಪುನು ಏಡ ಪನ್ಪುನಿ ಪಾಪ ಅವರ ಬಲ್ಲಿ ನಿಜ ಕಲ್ಪನ ಕಲ್ಲ ಜೋಕ್ಲಿ ಅಕ್ಲೆ ತುಲ ಕೆಲವು ಜೋಕ್ಲಿ ಕಲ್ಪರೆ ಮನಸ್ಸು ಪುಜ್ಜಿ ಶೋಭಾ ವನಿತಾ ಪನ್ಪನೆಗೆಲ್ನೆ ಕೆಲವರಿಗೆ ಕಲ್ಪರೆ ಮನಸ್ಸಿಜ್ಜಿ ಅಪ್ಪಮ್ಮೆ ಈ ಶಾಲೆಗೆ ಪೋಲ ಕಲ್ಪಲ ಪಂಡದು ಎತ್ತು ಅಕ್ಲೆ ಕೆಕ್ಲಿಗೆ ಬೇರೆ ದೂಕುನಲ್ಲ ಆ ಜೋಕುಲು ಕಲ್ಪುಜ ಅಕ್ಲಿ ಕಾಸಿತ್ತನಲ್ಲ ಅಕ್ಲೆ ಕಲ್ಪರಿಗೆ ಇಜ್ಜಿ ಅಂಡ ಅಂಡ ಕಲ್ಪನಕ್ಲೆಗ್ ಮನಸ್ಸಿತ್ತಂಡಲ್ಲ ಅಕ್ಲೆಗ್ ಕೊರ್ಪನಕುಲ್ಲ ಇಜ್ಜೇರು ದಾನೆ ಸೂಟಜಿದ್ದಿಜ್ಜಿ ಪಾಪ ಜೋಕುಲು ಕಲ್ಪೋಡು ಅನ್ನು ಐ ಮೀನ್ ನಿಜ ಬಂಡಾರು ಜೋಕುಲು ಕಲ್ಪೋಡು ಕಲ್ಪನಕುಲು ಕಲ್ಪಂದಪ್ಪೋಡು ಕೇಳದ ಕಿಡ್ಸ್ ಅಲ್ಪ ಡ್ರಿಂಕ್ಸ್ ಬ್ಯಾನ್ ಆವೋಡು ಸಾಕು ಮಾರಿಲಿ ಮುಲ್ಪ ಡ್ರಿಂಕ್ಸ್ ಬ್ಯಾನ್ ಅಂಡ ಅಲ್ಪ ಗೌರ್ಮೆಂಟ್ ಕಂಕನೆ ಬರುಂಡು ಸೂಟೆ ನಿನ್ನ ಗೌರ್ಮೆಂಟ್ ಕಂಕನೆ ಬುರುಂಡು ಬಂಡದು ಏರ್ಲ ಡ್ರಿಂಕ್ಸ್ ಬ್ಯಾನ್ ಮನ್ಪೆರೆ ಒಬ್ಬುಜೇರು ಡ್ರಿಂಕ್ಸ್ ಬ್ಯಾನ್ ಮನ್ಪುನಕ್ಲೆ ಪಾರ್ದು ಚೋಚುವೆರು ಅಲ್ಪ ಅಂಚಿನ ಅಮ್ಮೆದ ದೇಕ್ ಗಂಗಸರ ಪಾರ್ದು ಮೊನ್ನೆ ಮಗಳು ಉಳ್ಳಲ್ಲ ಮಾರ ಮಕ್ಕಳು ಇತ್ತೆ ಕಲ್ಪೈರೆಗೆ ಇಂಚ ಮಂತಂದುಲ್ಲೇರು ಎಲ್ಲ ಮದುವೆ ಮನ್ಪುನಕ ದಾದ ಮನ್ಪೇರು ಏರ್ನೊಟ್ಟು ಪೋಲ ಅಂದು ಪನ್ಪೇರ ಅಂದ ಶೋಭಾ ಅದೇನು ಆದ್ರೆ ಕಲ್ಪರೆಗೆ ಇಂಚ ಎಲ್ಲ ಮದುವೆ ಮನ್ಪುನಕ ದಾದ ಮನ್ಪೇರು ಏರ್ನೊಟ್ಟು ಪೋಲ ಬಂದು ಕಡುಪುರ್ವೇರ ಮಕ್ಕಳು ಅಂಚನ ದಾದ ಮಂತ್ ಬರ್ತದಲ್ಲ ಮಕ್ಕಳಿಗೆ ಆಪುಂಡ ಅಂದು ಪರ್ಪುನ ಗೂಡು ಪರ್ಪುನ ಬಂದ ಅಂಡ ಎಂಕುಲು ಪ್ರಾಯದಕುಲು ದಾದ ಮಲ್ಪುನಿ ಈರ ಅವಳು ತೆಲಿ ಬರ್ಲೆ ಪಕ್ಕಡೆ ಜನರ ತೆಲಿ ಕುಪ್ಪು ಪಾರ್ದು ಬರ್ಲೆ ನಿಕ್ಕು ದುಂಬೆ ಗೊತ್ತಿತ್ತಂಡು ಮಲ್ದುಜಿ ವರ್ಕ್ ಮಲ್ದೋಡು ಆಲ್ಕೆ ಪೋದ ಆತನತ ಫಸ್ಟ್ ಇಯರ್ ಡಿಗ್ರಿ ಮತ್ತೆ ಎಂಚಲ ಕಲ್ತ ನನತ ಸೆಕೆಂಡ್ ಇಯರ್ ಥರ್ಡ್ ಇಯರ್ 3 ವರ್ಷ ಆವಡು ನಾನೈತೆ ನಾಡು ಡ್ರಾಪ್ ಮನ್ಪರಾಪುಂಡ ಇಜ್ಜತ ಡ್ರಾಪ್ ಆಪುಜಿ ಈ ಇಲ್ಲ ಪರಗು ಪರ್ದು ದುಂಬು ಪಿರ ಏರ್ಲ ಇಜ್ಜೇರು ಅತ ಸೈದ ಜಾಬ್ ಮಲ್ಪಲೆ ಕಲ್ಪರೆ ಮನಸ್ಸುಂಡಾಲಿ ಎಂಚ ಮನ್ಪುಂಡು ಜಾಬು ಪಾಪ ಅಲೆ ಕೊಂಚ ಆಸೆ ಕಲ್ಪನೆಟ್ಟು ಫೋಕಸ್ ದೀಲಿ ಕುಂದರ್ ಶ್ರಾವ್ಯ ಅಂಚಿನಕ್ಲೆ ಜೋಕುಲ್ ದಾಯಗ್ ಅಂದ ಅಂಚಿತಿನಕ್ಲೆಗ್ ಜೋಕುಲ್ ದಾದೇಕ್ ಕರ್ಮಗ ತೂವಡು ಆಂಡ ಎಂಕಲೆನ ಟ್ರಸ್ಟ್ ದಕ್ಕಲ್ದ ಕೇಂಡೆ ಪಂಡದು ಉಲ್ಲ ಅಕುಲು ಹೆಲ್ಪ್ ಮಲ್ಪೆರ ಪಂಡದು ಬೊಕ್ಕ ಪೊಪ್ಪ ಎನ್ನ ರೆಸ್ಪಾನ್ಸಿಬಿಲಿಟಿ ದೆತ್ತೊಂಜೆರಿಡ ದಾದ ಮಲ್ಪುನು ಪೊಪ್ಪ ದೆತ್ತೊಂಜೆರಿಡ ಪೊಪ್ಪನ್ನ ಅವಳೆ ಪಡರ್ನ ಎತ್ತಿಲಕನೆ ಎಪ್ಪಡು ಈ ಅಕುಲು ಡ್ರೆಸ್ ತಗಲ್ ಪನ್ಪೆ ಪಂಡ್ತೆರತ ಅಕಲ್ನ ಕಡೆಕು ಒಂಚೂರು ದಾದ ಅಂದು ಕೇಳ ದಾದ ಪನ್ಪೆರ್ತಿಲ್ಲ ಪೊಪ್ಪ ಐಟು ಎಪ್ಪಡೇಡು ಬರೀಟು ಡ್ರೆಸ್ ಪಾತೆ ಎಡಿ ಪತ್ತಿ ಕೇಳುವೆ ಕೆಂಡ ಕೇನ್ನಕುಲು ಉಲ್ಲೇರು ಲೈಕ್ ಹಾರ್ಟ್ಲಿ ಗುಡ್ ನೈಟ್ ಅಕ್ಕ ಥ್ಯಾಂಕ್ ಯು ಎಂಗೆ ಕಲ್ಪನೆಟ್ ಫೋಕಸ್ ತಿಲಿ ಕುಂದರ್ ಶ್ರಾವ್ಯ ಕುಂದರ್ ಇತ್ತೆ ದಾದ ಕತೆ ಮಗ ಅಜ್ಜಿ ಕತೆ ದಾದ ಕತೆ ಅತ್ತು ಶ್ರಾವ್ಯ ಪನ್ಪನಲೆಗ್ ಕಲ್ಪರೆ ಮನಸ್ಸುಂದಿಗೆ ಅಲ್ಲಿ ಅಮ್ಮೇರು ಗೆನ್ಪುಜೇರಿಗೆ ಅಮ್ಮಲ ಗೆನ್ಪುಜೇರಿಗೆ ಆಲ್ ದಾದ ಮನ್ಪುನಿ ಇಂದು ಪನ್ಪುನಿ ಆಲ್ ಫಸ್ಟ್ ಡಿಗ್ರಿ ಮಂತದ ನನ್ನತ್ತೆ ಮೂಜಿ ವರ್ಷ ಕಲ್ಪೊಡೆ ಅಲ್ಲ ನಾನು ಆಂಡತ 1 ವರ್ಷ ಉಪ್ಪುನತ ಶ್ರಾವ್ಯ
ಅಂಚಲ ದಾಲಾಯ್ಜ ಸೀದಾ ಮಹಿಳಾ ಸ್ಟೇಷನ್ ಹೋದು ಕಂಪ್ಲೇಂಟ್ ಪನ್ನ ಚೇತು ಪನ್ ಪನ್ ಅಕ್ಲೆಗ್ ಬೈ ಪನ್ನೋಡು ನಮ್ಮ ಸಾದಿತು ಓಡಾತಿ ಅಕ್ಲೆ ಬೈ ಪನ್ನೋಡು ನಮ್ಮ ಸಾದಿತು ಓಡಾತೆ ನಮ್ಮ ಖಾಲಿ ಆತೆ ಪಂದ್ ಕುಲ್ಲ ಸಮಾಜೋಡು ಬೆಲೆ ಇಜ್ಜಿ ಅಜ್ಜಿ ಸಮಾಜೋಡು ಏರಿಗ್ಲ ನಮಕ್ ಕಾಸಿತ್ತಿನ ಮಾತ್ರ ಈಗ ಮರ್ಯಾದೆ ಕೊರ್ಪೇರು ಬೆಲೆ ಕೊರ್ಪೇರು ಕಾಸು ಇಜ್ಜಿ ಬಂದಾಂಡ ಈರಿ ಏರದಾದನ ಇತ್ತದ ಕಾಲಡು ಆತೇಪುನು ಬಸ್ಸ ಉಂಡೆ ಬರೊಂದುಂಡು ಬರ್ಸ ದಾದ ಮನ್ಪುನು ಮಾತೇರ್ನಲ ಪರಿಸ್ಥಿತಿ ಒಂಜೇ ಲಕ್ಕ ಒಪ್ಪುಜಿ ಸಮಾಜಗ್ ಬೈ ಸಮಾಜ ಬೋರ್ಡ್ ಅಜ್ಜಿತ್ತೆ ರಾಜಿ ಲೈಕ್ ಕೊರ್ಲೇವಿ ಡ್ರಿಂಕ್ಸ್ ಬ್ಯಾನ್ ಆಂಡ ಗೌರ್ಮೆಂಟ್ ಕಲ್ಲ ಮುರ್ಕು ಐಕತೆ ಡ್ರಿಂಕ್ಸ್ ಬ್ಯಾನ್ ಮಂಪೆರೆ ಪೋಪುಜೇರು ಕೇರಳಡು ಅಂಚತ್ತು ಕೇರಳ ಡ್ರಿಂಕ್ಸ್ ಬ್ಯಾನ್ ಆಂಡಕ್ಲಿ ಬೊಡಿತಿನ ಆತು ಗೌರ್ಮೆಂಟ್ ಉಂಡು ಅಲ್ತ ಗೊತ್ತಂಡೆ ಮುಲ್ಪದ ಅಂಚತ್ತು ಮುಂದು ಪೂರ ನಡಪುನೆ ಗಂಗಾರಡಿ ಈತ್ ಕಷ್ಟಡಿ ಇಪ್ಪುನಾಗ ಓಂಡು ಸಮಾಜ ಅವೇ ಬನ್ನಿ ಏತ್ ಕಷ್ಟ ಇತ್ತಿನ ವಾ ಸಮಾಜ ಎಲ್ಲ ಬರ್ಪುಜಿ ಆಂಡ ಜನಕ್ಕಲ್ನ ಪರಿಸ್ಥಿತಿ ಪನ್ಪುನು ಏರ್ಲ ಆವಡ್ ನಮ್ಮನೆ ಏರ್ಲ ಗೆನ್ಕುಜೇರು ಗೊತ್ತಂಡೆ ಸಚಿನ್ ದಾನೆ ದಾದ ದೊಡ್ಡ ನಮಸ್ಕಾರ ದಾನೆ ದೊಡ್ಡ ನಮಸ್ಕಾರ ಬತ್ತೆತ ಸಮಾಜ ಸೇವಕಿ ಸಚಿನ್ ಬಲ ಬಲ ಅನ್ನ ಪರಿಸ್ಥಿತಿಗೆ ತಕ್ಕ ಉಪ್ಪೊಡು ಶ್ರಾವ್ಯ ವೈಕಿಲ ಪೋಟಿದು ಕುಲ್ಲೊಡ್ಚಿ ಸಮಾಜವನ್ನಾಗಿ ಇಂಗ್ಲಿಷ್ ಕುಲ್ಲ ಬಗ್ಗೆ ದಾನೆ ಮಗ ಮುಂದ ಅಜ್ಜಿ ದೊಡ್ಡ ಪಂಡೆ ಓಲಾಪಿ ನಂಚ ದೊಡ್ಡ ಪಂಡ ಇರ್ನ ಪುಲ್ಯ ಈ ಸಮಾಜದ ಎದುರು ತರದೆರ್ತು ನಡಪಲ ಶ್ರಾವ್ಯ ಕೇಂಡ್ ಅತೆ ಆರ್ಪನ್ನ ಅವೇ ಕೇಂಡ್ ಪಾಪ ಗೊತ್ತುಂಡೆ ಆಕಲ್ನ ಕಷ್ಟ ಆಕಲ್ನ ಬೇಜಾರು ಹಾಕಲು ಪನ್ಪೇರು ಈ ಉಲ್ಲನ ಪರಬು ಲೈಕ್ ಕೊರ್ಲೆ ಸಚಿನ್ ರೈಕರು ಓ ದೇವಾ ಇಂಚು ಬರ್ಸ ಮಾರ ಬರ್ಸದ ಆಡ್ ಬರ್ತೀನಿ ಬರ್ಸ ಮುರಣಿ ಬಾಂಬ್ ಇತ್ತು ಪಾಡ್ದೊಡು ತಾತದ ಬರ್ತೀನಿ ನಾವು ಅವು ತಾತದ ಬರ್ತೀನಿ ಬಾಂಬು ಇಜಿನ ಬೂರ್ದು ಬಸ್ಸಾಗ ಪೋಕಾಲ ಬರ್ಸಗ ಬಾಸೆ ಐಕ್ ಬರ್ತೀನ ಬರ್ಸ ಬರಡು ಮಾರೆ ಇಂಚು ಶೆಕೆ ಗೊತ್ತುಂದಿ ಬರ್ಸ ಮಸ್ತ್ ಶೆಕೆ రాత్రికి ఏరా తూపేరా బర్చి ఈ జన ఎక్కడ దించి దాలాపుజి ఏర్న ಗಾಡಿ ಏರ್ನ ಅಕ್ಕನ ಗಾಡಿ ತೂಪಿನ ನಮ್ಮ ಗಾಡಿ ತೂಪಿನಕ್ಕೆ ದಾದ ಇತ್ತೆ ಬರ್ಚಿ ಬರ್ಸ ಬರದುಂಡವು ಈ ರಾತ್ರಿಗೆ ಓಡಿ ಬಜ್ಜು ಆಗಿತ್ತೆಲ್ಲ ಪಾರಣ್ಣ ಅಂದು ಓಡೆಗ್ಲ ಶ್ರಾವ್ಯ ಪಕ್ಕ ಮೆಸೇಜ್ ಮನ್ಪವಾ ಯಾ ಮನ್ಪೆ ಮೆಸೇಜ್ ನಿಕ್ పోయినా బర్సమ్మ చంజా పేరు పరబుగు బై సచిన్గు బై
ಏರ್ ಪೋಪಿನ ಬೇ ಹೆಂಗ್ ಕಾಣ್ಲಾಕದು ಬರ್ರ ಆತು ಬೇಗ ನಾವು ನಿಮಗೆ ಒಂದು ಬಾಕ್ಸ್ನ ಉಪ್ಪಿನಕಾಯಿ ಕೊಟ್ಟು ಕಳಿಸ್ತೀವಿ. ನೀವು ವಿಡಿಯೋ ಮಾಡಿ ಅದರ ಬಗ್ಗೆ ಅನಿಸಿಕೆ ಹೇಳಬೇಕು. ಫ್ರೆಂಡಾ? ಉಪ್ಪಿನಕಾಯಿ ಮೊದಲು ಕಳಿಸಿ. ಉಪ್ಪಿನಕಾಯಿ ಫ್ರೀಯಾ? ಉಪ್ಪಿನಕಾಯಿ ತಿಂದಾದಂತ ಎಂತ ಹೇಳುದು, ಸ್ವಲ್ಪ ಪುಳಿ ಪುಳಿಯಾಗಿ ಉಪ್ಪು ಉಪ್ಪಾಗಿ ಉಂಟು. ಮಾವಿನಕಾಯಿ ಸ್ವಲ್ಪ ಕರ್ಕುರು ಆಗ್ತಾ ಉಂಟು. ಮಾವಿನಕಾಯಿ ಕರ್ಕುರು ಆಗ್ತದೆ. ಮಾವಿನಕಾಯಿದಾ ಎಂತ ಎಂತ ಮಾರಾಯರೆ, ನೀವು ಎಲ್ಲಿದ್ದೀರಿ? ಎಂತ ಗೊತ್ತುಂಟ, ಈಗ ಉಪ್ಪಿನಕಾಯಿ ಎಲ್ಲಿ ಅಂದರೆ ಎಲ್ಲಿ ಉಪ್ಪಿನಕಾಯಿ ಸಿಗ್ತದೆ. ನಾವು ಕೂಡ ಮನೆಯಲ್ಲಿ ಕೂಡ ಮಾಡ್ತೇವೆ ಗೊತ್ತುಂಟ. ಅದೆಲ್ಲ ಆಗುದಿಲ್ಲ. ಅದರ ಬಗ್ಗೆ ಎಂತ ಗೊತ್ತುಂಟ, ಈಗ ಉಪ್ಪಿನಕಾಯಿ ಯಾರಿಗೆ ಸಹ ಬೇಡ ಆಗಿ ಹೋಗಿದೆ. ಪಿಜ್ಜಾ ಬರ್ಗರ್ ಅದೆಲ್ಲ ಇರುವಾಗ ಈಗ ಉಪ್ಪಿನಕಾಯಿ ಯಾಕೆ ಬೇಕು ಹೇಳಿ ಫ್ರೆಂಡ್ಸ್? ಉಪ್ಪಿನಕಾಯಿ ಶೋಭನಿಕ್ ಮಾಡಪ್ಪಡು. ನಿಮ್ದು ಚಾನಲ್ ಇದೆಯಾ? ಅಕೌಂಟ್ ನಂಬರ್ ಕೇಳಿ ಭಾರತಿ ಮ್ಯಾಮ್. ಏರ್ನಾ ಏರ್ನಾ ஏன்னா పోయల పాప అందు అల్ల నంబర్ ఉండండ, వాట్సాప్ నంబర్ ఉండల్న కొర్తల్ ಎಂಗೆ ಮೆಸೇಜ್ ಮನ್ಪೋಲ. పోయేలా అండి ಅಲ್ಲ ವನಿತಾ ಉಪ್ಪಳ್ಬೋಡ ನಿಕ್ಕು ಉಪ್ಪಿನಕಾಯಿ ಬೇಕಾ? ಉಪ್ಪಿನಕಾಯಿ అందత ಕಲ್ಪನ ಜೋಕುಲತ ಆಸೆ ಉಂಡದ ಅದನ್ನ ಕಲ್ಪರೆ ಅಮ್ಮೆರೆ ಹೆಂಗ್ ಗುರ್ತುಂಡು ವನಿತ ಆ ಜನ ರೋಡ್ ರೆಪ್ಪುನಿಯ ಪದ ಪಂಡ ಬ್ಯಾಡುಲ್ಲೇರು ಸರಿಜ್ಜೇರು ಗಂಗಸರ ಪರ್ಪಿನಿ. ನನ್ನ ಬ್ಯಾಂಕ್ ಅಕೌಂಟ್ ನಂಬರ್ ಕೇಳಿ ಕುಂಜವೆ ಅಣ್ಜವೆ എൻ്റെ ವಾಟ್ಸಪ್ ಉಂಟಲ್ಲ ഞാൻ ಕೇನ್ವೆ ಮೆಸೇಜ್ ಮುಖം കാണല്ല. ಮೆಸೇಜ್ ಮುಗಮ್ಮ ಅಂಚ ಪಂಡ ಅಂದ್ರೆ ಮೆಸೇಜ್ ಮುಖಂ ತೆಡಿಲ್ ಬರ್ತಾ ಉಂಟು ನೋಡಿ, ತೆಡಿಲ್ ಬರ್ಸ ಮಳೆ. ಪ್ರಮೋಷನ್ ಮಾಡ್ತೀರಾ? ಎಲ್ಲಪ್ಪ ನಮ್ಗೆ ಎಂತ ಪ್ರಮೋಷನ್? ನಮ್ದು ವಿಡಿಯೋ ನಡೆಯಲ್ಲ ಮಾರ್ರೆ ಇಲ್ಲಿ. ನಮ್ದು ವಿಡಿಯೋ ನಡೆಯಲ್ಲ. ಕರ್ಮ ಇವರ ಕುಲ್ಲು ಶೋಭ ಅವು ಪುರ ನಿಕ್ ಗೊತ್ತುಂಡ ಅಲ್ಲ ತೆಡಿಲ್ತಿಲ್ಲ ಮಿಂಚಿ ಓ ಯಾ ಶೋಭನ ನಾಯಿನ್ ಪ್ರಮೋಷನ್ ಮನ್ಪೆ ಶೋಭನ ಮೊದಲು ನಾಯಿನ್ ಯಾನ್ ಪ್ರಮೋಷನ್ ಮನ್ಪೆ ಅಕ್ಕ ಉಪ್ಪಲ
ಅಕ್ಕ ದಾದಿಗೆ ಅಕ್ಕ ಬಲ ಉಪ್ಲ ಉಕ್ಕಾರುಂಗ ಫ್ಲಾಟ್ ಕಜಿಪು ದಾಲ್ ಬೊಕ್ಕ ಸೋಯಾಬೀನ್ 6 ವಿಧದ ಉಪ್ಪಿನಕಾಯಿ ನಿಮಗೆ ಒಂದು ಬಾಕ್ಸ್ನಲ್ಲಿ ದೊರೆಯುತ್ತದೆ. ಆಮೇಲೆ ಕಲಿಸೇತಾ ಹೇಗೆ ಕಳಿಸ್ತೀರಿ ನೀವು ನನಗೆ? ಮುಲ್ಪ ಮಸ್ತ್ ಬರ್ಸೆ ಮೂಲು ತೆಡಿಲ್ ತುಲ ತೆಡಿಲ್ ಬಾ ತೆಡಿಲ್ ಮುಲ್ಪ ಜೋರು ತಿಡಿಲ್. ವೈಫೈ ಆಫ್ ಆಂಡ್ ಬಾಯ್. ಓಕೆ ಹಾಯ್ ಅಕ್ಕ ಸವಿತಾ ಪೂಜಾರಿ ಹಾಯ್. ಲೈಕ್ ಕೊರ ಲೈಕ್. ನೀವು ಎಂತ ಉಪ್ಪಿನಕಾಯಿ ಕೊಡ್ತೀರಾ? ಉಪ್ಪಿನಕಾಯಿ ಕೊಡಿ ನಿಮ್ಮಿಂದ ಮಾಡ್ತೇನೆ. ದಾದೆ ಬರ್ಸ ಊರೆಲ್ಲ ಬರ್ಸ ಬರೋದುಂಡು ವನ ಸಾಂಡೆ ದಾದೆ ಕಜಿಪು ದಾಲ್ ಬಕ್ಕ ಸೋಯಾಬೀನ್ ಬಿಗ್ ಬಾಸ್ ಓಡ್ಚಿ ದಾಯಗ್ ಯಾನ್ ತೂಪೆ ಸವಿತಾ ಪೂಜಾರಿ ಮುಗಂ ಅರ್ಥ ಆಗಲಿಲ್ಲ. ಅರ್ಥಾತ್ ಎಂತ ಮಳೆ ಬರ್ತಾ ಉಂಟು. ಜೇಕೆ ಪೋಯರ ಇದು ದಾಯಗ್ ಚೈತನ್ಯ ಅನ್ಬ ಬಿಗ್ ಬಾಸ್ ಓಡ್ಚಿ ಸವಿತಾ ಲೈಕ್ ಡನ್ ಥ್ಯಾಂಕ್ ಯು. ಬರ್ಸ ತೆಳ್ಳು ಬರೋನುಂಡು ಇಪ್ಪೋದು ಸರಿ. ಓ ಮುಗಂ ತಿಳಿಸಿದ ಮುಖ ಕಾಣುದಿಲ್ಲ ಅಂತ ಹೇಳಿದ. ಓಕೆ ಬಿಗ್ ಬಾಸ್ ತೋರ್ಚಿಗೆ ದಾಯಕ್ ತೋರ್ಚಿ ಏರು ದಾದಂದು మళ్ళీ నేర్నా ఏరు దాదండి బుల్తాలా అయ్యి టీవీ తలుపుల నుంచి ఎదురుడు నైసి ఆ బాకీ నుంచి వైపులే శోభ పోయినా శోభన వైఫై ఓపెన్ వనిత పోయేనా అన్న పూజారి పోయారా సవిత వనసాండా వనసాండి దది ದಾದಿ ಬಸ್ಸ ಉಂಡು. ನೀವು ಹೇಗೆ ಕಳಿಸ್ತೀರಿ ಉಪ್ಪಿನಕಾಯಿ ಹೇಗೆ ಕಳಿಸ್ತೀರಿ ನನಗೆ ಉಪ್ಪಿನಕಾಯಿ? ಯಾವುದರಲ್ಲಿ ಕಳಿಸ್ತೀರಿ? ನಿಮ್ಮದು ಯಾವ ಊರು? ಮಳೆ ಉಂಟಾ ಅಲ್ಲಿ? ಹೌದಾ? ಬರ್ಸ ಬತ್ತಂಡ ಅಂದಿಯ ಜೋರು ಬರ್ಸಯೇ ಅಲ್ಲೇ ತೆಡ್ಲಿಕ್ಕೆ ನಿಜ ವಾಲೆ ಕಡಿಯ ಬರ್ಸ ಸುರೇಂದ್ರ ಓ ಅಕ್ಕ ದಾನಿಗೆ ನನ್ನ ಮನಸ್ಸು ಬಂದ್ಕೊಡು ಬತ್ತರತೆ ಒಂಜಿ ಲೈಕ್ ಕೊರ್ಲೇಬಿ ಸುರೇಂದ್ರ ಹೊಸತು ಬರ್ಪುನ ಪನೋಡಬಕ ಪೂರ ಇರ್ನಾನೆ ವನಸಾಂಡೆ ಉಲ್ತದ್ದು ಬರ್ತೀನಿ ಕಜಿಪುದಾದೆ ಕರಿ ಎಂದ್ರು ಕರಿ ಹಿರಿನ ಲೆಕ್ಕೊಡು
ತೋ ಜೋರು ಬರ್ಸ ಹೂ ಒಂದತೆ ಎನ್ನೆಲ್ಲ ಬರ್ತಡೇ ಐತೆ ಐಕ್ ಜೋರು ಬರ್ಸ ಯಾ ಮೂರು ಸಾಮೇನ ಪಾಡ್ದು ಡಿ ಜೆ ಪುರ ದಿವಡು ಬಂದು ಎನ್ನಿನಿ ನನ್ನ ಬರ್ಸ ಬರ್ತನ ನನ್ನ ಕ್ಯಾನ್ಸಲ್ ನನ್ನ ಅಜ್ಜಿ ಯಾನ್ ಪೊಸತ್ತಿ ಓ ಪೊಸತ್ತೆ ಹೊಲ್ತದ್ದು ಕಾಂತೀನಿ ಇರೇನು ಹೊಲ್ತು ಕಾಂತೀನಿ ಪೊಸತ್ಗೆ ಮೀಶೋರ್ದ ಲೈಕ್ ಕೊರ್ಲೇವಿ ಪೊಸತ್ ಅಣ್ಣ ಮಲ್ಲೆಜ್ಜಿ ಅವೇ ಪಾತಿರ್ಲಿ ಎಲ್ಲ ಬರ್ತಡೆಗೆ ಡಿ ಜೆ ಬೊಕ್ಕ ಡ್ಯಾನ್ಸ್ ಆಟೋಟ ಸ್ಪರ್ಧೆ ಪ್ರೈಸ್ ಮತ್ತು ಕೊರ್ರೆತ್ತನ್ ಇತ್ತ ಬರ್ಸ ಬರ್ತನತ ಎನ್ನ ಪೂರ ಕ್ಯಾನ್ಸಲ್ ದಾಲಜ್ಜಿ ಬರ್ಸ ಬರ್ತನ ದಾಲಜ್ಜಿ ಅವ್ನು ಫೋನ್ ಮಂತ್ ಪಂದಾಂಡು ಕ್ಯಾಟ್ರಿನ್ ದಕ್ಲಿ ಫೋನ್ ಮಂತೆ ಬೊಕ್ಕ ಡಿ ಜೆ ದಕ್ಲಿ ಫೋನ್ ಮಂತೆ ಪ್ರೋಗ್ರಾಮ್ ಕೊರ್ಪುನಕ್ಲಿ ಫೋನ್ ಮಂತೆ ಓ ಅನ್ನ ಪೂಜಾರಿ ದಾದಿ ಕ್ಯಾನ್ಸಲ್ ಮಂತಿ ಬೊಕ್ಕ ಬನ್ನಿಯಾ ಡಿ ಪಾಡುಂಡ ಇದೇನು ಬುಕ್ಕ ಇದನ್ನ ಡಿ ಜೆ ಒಟ್ಟುಕು ತೊಂಬಂದು ಪೋಪೆ 15 ಗಂಟೆ ಮಟ್ಟ ಡಿ ಜೆ ಉಂಡು ಇದು ದಾಲ ಪೋಡಿ ಇಡ್ಚಿ 15 ಗಂಟೆ ಮಟ್ಟ ಡಿ ಜೆ ಉಂಡು ಅತ್ತಾಂಡೆ ಡಿ ಜೆ ಬಾವನೊಡುಕೆ ಏನೊಂದು ಉಂಡತೆ ಅಂದವ್ಯ ಉಂಡತ ನಾನು ಅವೇನು ಪಾತಂದು ಅಲ್ಪನೆ ಎಲ್ಲ ಒಂಜಿ ಗಮ್ಮತ್ತುಂಡು ಇಜ್ಜಿ ಕ್ಯಾನ್ಸಲ್ ವನಿತ ದಾಲಜ್ಜಿ ಕ್ಯಾನ್ಸಲ್ ದಾಲಜ್ಜಿ ಬರ್ಸ ಬರ್ತನು ಈಗ ಸಾಮಿನ ಪಾಟ್ರೆ ಬರ್ಸ ಬರ್ತನತ್ತ ಬೊರ್ಚಿ ಈಗ ಬರ್ಸ ಬರ್ತನೆ ಮಿಲ್ಕುಲಿಜ್ಜಿ ಹೆಂಗೆ ಬೊರ್ಚಿ ಡಿ ಜೆನ ಬಿ ಜೆನ ಹೀರ್ನ ಮಂಡೆ ಡಿ ಜೆ ಫ್ಯಾನ್ ಪಾಡ್ಲೆ ಮಾರಜ್ಜಿ ಗಾಲಿ ಅಂಡ ಬರು ನಿಂಗೆ ಮೀಟ್ ಈಗ ಕ್ಯಾನ್ಸಲ್ ದಾಲ ಬರ್ಚಿ ಮನಸ್ಸುಲೆಜ್ಜಿ ಕ್ಯಾನ್ಸಲ್ ಕೇಕ್ಲ ಕಟ್ಟ ಬನ್ಪುಜಿ ಎಲ್ಲ ಮಕ್ಕಳ ದಿನಾಚರಣೆದೆ ಎನ್ನ ಪೂರ ಒಟ್ಟಿಗೆ ಬರ್ತ್ಡೇ ಮಕ್ಕಳ ದಿನಾಚರಣೆ ಎನ್ನ ಬರ್ತ್ಡೇ ಅಲ್ಲ ಎನ್ನ ಬರ್ತ್ಡೇನು ಇಡೀ ಲೋಕ ಇಡೀ ಕರ್ನಾಟಕನೇ ಆಚರಿಸುಂಡು ಐಕೆ ಎನ್ನ ಕರ್ನಾಟಕ ಜನತೆಗೆ ನಮಸ್ತೆ ಪನ್ನೊಂದಿಲ್ಲ ಥ್ಯಾಂಕ್ ಯು ಬಂದಿಲ್ಲ ಒಂಜಿ ಫುಲ್ ಬೀರು ಪಂಡ ಡಿ ಜೆ ದಾಯಗು ತನ್ನ ಆತಿಗೆ ಡಿ ಜೆ ಆಪು ಬಿಡ್ಚಿ ಎಲ್ಲ ಮಕ್ಕಳ ದಿನಾಚರಣೆ ಜೋಕ್ಲಿಗೋಸ್ಕರ ನಮ್ಮ ಪೂರೆಲ್ಲ ತ್ಯಾಗ ಮಾಡ್ಬೋದು ಈರ್ ಬರ್ಪಾರತ್ತೆ ಬಿಡ್ಲೆ ಈರ್ ಬರಡ್ಚಿ ಈ ಪರ್ರೆ ಪೋಡ್ಚಿ ನಾನು ಇಂದೇ ಜೇಕೆ ದಾದಿ ಗೊತ್ತುಂಡೆ ಬರ್ಪುನಿ ಅರ್ಧಡೆ ಬರಿಪುನ್ ಬಕ್ಕ ಎಂಡ ಆಕಲು ಪಾತೇಜಿರು ಮುಕ್ಕಳು ಪಾತೇಜಿರು ಪನ್ಪೇರು ಅಂಜು ಬೀಳ್ಚು ಪಟಾಕಿ ಬಿಡೋನುಂಡೈಟಿ ಅಲ್ಲೇ ತುಲೆ ಮಾರ್ಲು ಬರ್ತಾರೆ ಬಿಡಾರೆ ಬಿಡಿರ್ಚಿ ಈಗ ಅಟ್ಟೆ ಬರ್ತಲ್ಲೇ ಈರು ಬಿಡ್ಪುನೇ ಬಿಡ್ಚಿ ಏತಪ್ಪನ ಆತು ಬರ್ಲಿ ಇದೇತು ತೀರು ಆತು ಬರ್ಲಿ ನೋ ಪ್ರಾಬ್ಲಮ್ ಅವೇ ಎದಲೆಕ್ಕಡಿ ಎನ್ನಲೆಕ್ಕಡಿ ಏತು ತೀರುಂಡು ಬಿಂದಾಸ್ ಬರ್ಲಿ ಕಾಸಿರ್ನಾತೆ ಕುಡ್ಲಾಡು ಅಲ್ಪಕ್ಕ ಇದು ಕುಡ್ಲಾಡು ಪಂಡ ಇಡೀ ಕರ್ನಾಟಕನೇ ನಮ್ಮ ಹೋಲ್ಕೆಯಿಂದ ಪನ್ಪುನ್ ಕುಡ್ಲಾಡು ಉಲಾಯಿಡಿಯೇ ಪಂಡ ಪ್ಲೇಸ್ ಪಂಡ್ರ ಜೊತೆ ಕುಡ್ಲದಾಲತೆ ಪಾತೆರ್ನ ಗೊತ್ತಾಗ್ಬಿಡತ್ತೆ ತುಳು ಪಾತೆರ ಮೇಲೆ ಕನ್ನಡ ಬರ್ಪುಡವೆ ಪರಿ ಬೊಕ್ಕ 4 ಜನಕ್ಕೆ ಗೊತ್ತಾವೋಡು ಇಜ್ಜಿಂಡ ಪರ್ಪಿಂದೆ ಓ ಇದನ್ನ ಕಾತೆ ಅಂಚ ಅಂದೆ ಸುರೇಂದ್ರ ಈರ್ ಪಾರ್ಂಡ 4 ಜನ ಗೊತ್ತಾಪುಂಡ ಮೂಲು ಅನ್ನ ಮೀನ್ ಪನ್ಪುಂತಲೆ ಪಂಡ 4 ಜನಕ್ಕೆ ಗೊತ್ತಾವೋಡಿಗೆ 4 ಜನಕ್ಕೆ ದಾಯ ಗೊತ್ತಾಪಿನ ಇಲ್ಲದಕ್ಲೇಗ ಗೊತ್ತಾ ನಾಂಡ ಯಾವಜ ಆವ ಸಾರಿ ಅವೇ ದಯ ಪಂಡ ಕೇಂಡ ಕುಡ್ಲ ಅಂದೆ ಪನ್ಪುನೆ ಊರು ಕುಡ್ಲಾನೆ ಕುಡ್ಲದಾಲೆ ಸುರತ್ಕಲ್ ಹಂಚಿ ಊರುಂಡವೆ ಸುರತ್ಕಲ್ ಹಂಚಿ ಸುರೇಂದ್ರ ಇರ್ಪಾರ್ನ ಊರ್ದಾಗ್ಲೆ ಗೊತ್ತಾಪುಂಡ ಇಲ್ಲದಾಗ್ಲೆ ಗೊತ್ತಾಪುಂಡ 4 ಜನಕ್ಕೆ ಗೊತ್ತಾಯಿರುವಂತೆ ಈ ನೆರ್ನೆಲ್ಲ ಪೂರ ಜೋಕುಲು ಬಿಡದಿ ಪಪ್ಪ ಅಮ್ಮ 4 ಜನ ಅಪ್ಪಡ 7 ಜನ ಗೊತ್ತಾಪುಂಡ 4 ಜನ ಗೊತ್ತಾಡ ಯಾವ ನಾನು ಬಾಕಿದಾಗ್ಲೆ ಗೊತ್ತಾಗ್ಬಿಟ್ಟ
ದಾದೆ ಗೊತ್ತಿಲ್ಲ ಸುರೇಂದ್ರ ಎಂಕುಳಿತ ಅಡ್ರೆಸ್ ಪಂಡ ಈ ಕೆಲವು ಬರ್ಪ ಗೊತ್ತಿಲ್ಲ ಫೇಕ್ ಐಡಿಡ್ ಅಕುಲು ಎಂಕಲ್ನ ಅಡ್ರೆಸ್ ಐಡಿನ್ ಮಾತು ಗೆತ್ತದಿಂಡತೆ ಫೇಕ್ ಮನ್ಪೇರು ಮಿಸ್ಯೂಸ್ ಮನ್ಪೇರು ఒక ದಾದ ಪಂಪಿರಿ ಇನ್ನು ಅಲ್ಪತ್ತೂತೆ ಮುಲ್ಪತ್ತೂತೆ ಮುರಣಿ ಓರಿ ನಟ್ಟನೆ ಬತ್ತದ ಅಂಚೆನೆ ಬಣ್ಣದಲ್ಲಿ 10,000 ಕೊರ್ಲೆ 1 ಲಕ್ಷ ಕೊರ್ಲಿ ಈಗ ಮೆಸೇಜ್ ಮನ್ಪೆ ಜನ ಬುಟ್ಪಾಯಾನು ಈಜು ನೀರಿನ ಐಡ್ ಮನ್ಪೆ ಬ್ಲಾಕ್ ಮನ್ಪೆ ಒಂದು ಬಗ್ಲುವೆ ಐಡಿ ಊರಿಗೆ ಗೊತ್ತಾವಡಿ ಅಂದಿ ಅಕ್ಕ ನಿಜ ಅಂದ್ ಗೊತ್ತಂಡೆ ಆಯ್ ಅವ್ರಿಗೆ ಬರ್ತದೆ ಅನ್ನ ಚಾನಲ್ ಫೇಕ್ ಮನ್ಪೆ ಇದನ್ನ ಚಾನಲ್ ನಾನು ಅಂಚ ಮನ್ಪೆ ಇಂಚ ಮನ್ಪೆ ಎಲ್ಲ ಎನ್ನ ಹಸ್ಬೆಂಡಿನ ಬರ್ತ್ಡೇ ನಿಕ್ಕಿ ಈ ಥರ ಎಲ್ಲ ಗೊತ್ತಿತ್ತು ಎನ್ನ ಬರ್ತ್ಡೇ ತಾನೇ ನಿನ್ನ ಕಂಡನ ಬರ್ತ್ಡೇ ಅವಡ ಕೋಡೆಪುರ ತಾಲ ಬಂತೀನಿ ಜೀರಿ ಅಲ್ಲ ಕಂಡನ ಬರ್ತ್ಡೇಗೆ ಎಲ್ಲ ಹೆಂಗ್ ಗೊತ್ತಿಜ್ಜಿ ಎನ್ನ ಮಾತ್ರ ಬರ್ತ್ಡೇ ಅರ್ನ ಬರ್ಪಿನ ವರ್ಷದಿಲ್ಲ ನಿನ್ನ ಕಂಡನ ಬರ್ಪಿನ ವರ್ಷ 15 ಇಕ್ಕದಿಲ್ಲ ಇಜರೆ 14 ಇಕ್ಕದಿಲ್ಲ 17ಕ್ಕೆ ಎನ್ನ ಮಾತ್ರ ಇತ್ತ ಬರ್ತದ ಎಲ್ಲ ಕಂಡನ ಬರ್ತ್ಡೇಗೆ ಅಲ್ವ ಯಾರು ಎನ್ನ ಒತ್ತಿನ ಬಂದು ಎನ್ನ ಮಕ್ಕಳ ದಿನಾಚರಣೆ ಎನ್ನೆಲ್ಲ ಬಂದು ಎನ್ನದಿಲ್ಲ ಮಾರೆ ಎನ್ನಲೆ ಕೊಡು ಒಂಜಿ ವಿಶ್ ಮಲ್ಪಲಿ ವನಿತಾ ಎಂಚಿನ ಮಾರೆ ಗಿಫ್ಟ್ ಕೊರುಡಾವೆ ಅಲ್ಲ ಕಣ್ಣನೆಗಿಲ್ಲ ಗಿಫ್ಟ್ ಕೊರುಡು ನೇಂಚ ಮಾತ ಬರ್ಪುನಿ ಈ ಹೈಡ್ ಮಾತ ಬರ್ತದು ತತ್ತ ಮೆಸೇಜ್ ಮನ್ಪುನು ಬೊಕ್ಕ ಬ್ಲ್ಯಾಕ್ ಮೈಲ್ ಮನ್ಪುನೆ ನಾನು ಅವು ಮಾತ ಉಂಡಾಕ್ಲೆ ಬ್ಲ್ಯಾಕ್ ಮೈಲ್ ನಮ್ಮಡ ನಡಪು ಜಾಗಲ್ಲ ಬ್ಲ್ಯಾಕ್ ಮೈಲ್ ಅಂಚನ ಬ್ಲ್ಯಾಕ್ ಮೈಲ್ ಅಂಕುಲ್ ಮಾತ ತೂದೆ ಬೈದಿನಿ ಗಿಫ್ಟ್ ಕೂಡ ದಾಲ ಹೆಚ್ಚಿಗೆ ದಾಯಗ್ ಗಮ್ಮತ್ತಿಜ್ಜಿ ಫ್ರೈಡೆ ತೇ ಹೆಚ್ಚು ಈ ಐತಾರ ದಾನಿ ಬರ್ತಡೆ ಮನ್ಪು ಗಮ್ಮತ್ ಬಿರಿಯಾನಿ ಕೋರಿ ಸುಕ್ಕ ಕಬಾಬು ಅವು ಪೂರ ಮಲ್ಪು ಗಮ್ಮತ್ತು ಮನ್ಪು ಅರ್ನ ಲೆಕ್ಕಡು ಗಂಗಸರುಂಡ ಪೂರಲುಂಡು ಅಳ್ಳ ಪೂರಲುಂಡು ಗಂಗಸರುಂಡು ಮಾಲುಂಡು ಬೊಕ ದಾದಂಡು ಅಂತ ದಾದ ಮತ್ತುಂಡು ಮಸ್ತುಂಡದ ಈ ರೈತರ ಬಲಿ ಎಲ್ಲ ಇಜ್ಜಿ ಎಲ್ಲ ಶುಕ್ರವಾರ ಅಲ್ಲ ಮೀನು ತಿಂದು ಪೂಜಲ್ಲ ಅಲ್ಲಿ ಪೂರ ತರಕಾರಿ ಐತರ ಪೋಪುನಣ್ಣ ಮಾತ್ರ Drinks is not good for health fund about drinks. Kendata Anna mean. O Ramakrishna. O Rama. Radha Krishna. Kenda. Enku pejana kaikkaru kumbarandu. ಮಲ್ಪುಗ ಬಲೆ ಬರ್ಕ ಇಲ್ಲ दादा आएगा उन्होंने बस बस कई कर कुमार नीड कुल्ले अन्ना कई कर कुमार न पोगुन इम्मेरना डांस ट्रोल शुभरात्रि ದರ್ಶನ ಬರ್ಪುಂಡ ಅನ್ನ ಅರೆ ಕುಂಬಾರನಿಗೆ ಮೀಟ್ ಬರ್ಪುಂಡರೆ ಡ್ಯಾನ್ಸ್ ಎಸ್ ಇನ್ನು ಯಕ್ಷಿತಿಜ್ಜಿ ಅಜ್ಜಿ ಮಾತ್ರ ಯಕ್ಷಿತಿಜ್ಜಿ ಅಜ್ಜಿ ಮಾತ್ರ ಅಜ್ಜಿಗೂ ಕಷ್ಟ ಆಪುಂಡು ರಡ್ಡೆ ಏಸ ಪಾಟ್ರ ಒಂದೇ ಏಸಡ್ ಬಲೆ ಅಜ್ಜಿ ದಾಲ ಅಜ್ಜಿ ನಾವು ಪ್ರಾಬ್ಲಮ್ ಅಜ್ಜಿ ಒಟ್ಟ ಪಾಡ್ದು ಸಮ ಆಪುಂಡು
ಒಂಜಿ ಬೊಟ್ಟ ಪಾಡ್ಲೆ ಓಕೆನಾ ಒಂಜೇ ಒಂಜಿ ಬೊಟ್ಟ ಪಾಡ್ಲೆ ಜಾಸ್ತಿ ಪಾರೋಚಿ ಕೈ ಕರ್ಕೊಂಬಾರ್ನೆ ಕೆಡ್ಡತ್ತಾವು ಆಲ್ ಪಂಡಲತ್ತ ವನಿತ ನೀಡು ಕುಲ್ಲೆನ್ ಕೈ ಕರ್ಕೊಂಬಾರು ಜಿರೇಗೊಂದು ಬರ್ಸಗ ಅಂದ್ ಬಾರಿ ದಾವೊಂದುಂಡು ಚಾನಲ್ ಎನ್ನ ಗುಡ್ಡು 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 ತಿರುಗುಡು ಆ ಮೋಡದಿಂದ ಮನೆಗೆ ಒಂದು ಸ್ಫೂರ್ತಿ పరిబక్క సమాపరుడు మూకు ముట్ట పరుదుండతే రోడ్డు చెప్పుడు ఆత్తు ముట్ట పరడు ఇజిన పర్రవల్లి పక్కడిచ్చింది అలతే మూకు ముట్ట పరదు రోడ్డు బూర్లక్క పరడు ఒక పరదు దాద ప్రయోజన ఈర్పల్నక పరిబక్క నా జನ ಗೊತ್ತಾವಡ ಅಂಬೆ ಪರ್ತೇಂದು ಪರ್ತ್ ಪರಂದಿಲಕ ನಾಟಕ ಪರವಲ್ಲಿ ಪರ್ತಿಜಿ ಬಂದು ಅವು ಎಡ್ಡಾತು ಇತ್ತೆ ಅನ್ನ ತುಳಿ ಆರು ಕಂಕಸರ ಬರ್ನ ರೋಡ್ಡೆ ಬೂರು ಅಂಚ 4 ಜನ ಗೊತ್ತಾಪು ಅರ 4 ಜನ ಆತ ಎನ್ಮ ಜನ ಗೊತ್ತಾಪು ಸರಿ ಬರ್ಲಿ ಅವೇ ಬನ್ನಿ ಬರ್ನ ಎನ್ಮ ಜನ 4 ಜನಗಾತ ಆರು ಎನ್ಮ ಜನ ಗೊತ್ತಾಪು ಮೂಕು ಮುಟ ಬರ್ಲಿ ಗೊತ್ತಾವೋಡು ಬರಿಬೇಕ ಅವೇ ಬನ್ನಿ ಗೊತ್ತಾವೋಡು ಪನ್ಪೆರ ಪನೋಡು ಜನಪುಲು ಆಯ್ತುಲ ಮಾರ್ರೆ ಆಯ್ ಬರ್ದು ರೈಟ್ ಅಜ್ಜಿ ಗುಡ್ ನೈಟ್ ಅವು ಕಮ್ಮಿದ ಮಾಲ್ಪರ್ನ ಮಾತ್ರ ಗೊತ್ತಾಪಿನತೆ ಎಡ್ಡ ಮಾಲ್ಪರ್ನ ಗೊತ್ತಾಪಿಸಿ ಸೀದಡೆ ಅಜ್ಜಿ ಗುಡ್ ನೈಟ್ ಪರ್ನೆ ಕೊಂಚ ಮರ್ಯಾದೆ ಉಂಡು ಪರ್ನೆ ಕರೆ ಮರ್ಯಾದೆ ಅರೆ ಮರ್ಯಾದೆ ಇಜ್ಜಿ ಗಂಗಸರ ಪರಿಚಿ ನರೆ ಪಿದೇ ಬಾಡ್ನು ಗಂಗಸರ ಪರ್ನ ಮಾತ್ರ ಗುಲಾಬ್ ಮಾಡ್ತಾರೆ ಕಿಜನ್ ಇಜ್ಜಾರೆ ಗುಲಾಬ್ ಬಗ್ಗಾರೆ ಕಿಜಾರೆ ಮರ್ಯಾದೆ ಇಜ್ಜಿ ಮತ್ತೆ ಪಕ್ಕ ಇಜ್ಜಿದ ಪರಿಚಿ दादा झोबा कोटे आम्ही गटे दड पत्ती पद्रड ಬರ್ಸಕ್ ಮಳೆಗೆ ಒಂದು ಸುಖ ಆ ಕನಸಿನ